ಭಾರತ ಭೂಮಿದ ಮಣ್ಣವು ಮಲ್ಲೆ ಕೇಣಿಲೆ ಕೇಣಿಲೆಯ. ಆರತಿ ಭೂಮಿಗೆ ಸೂರ್ಯ ಉಲ್ಲೆ ಕೇಣಿಲೆ ಕೇಣಿಲೆಯ. ನಮಸ್ಕಾರ ಭಗವತ್ರ. ನಮಸ್ಕಾರ. ಜನರು ಗೊತ್ತಾಣ. ಏರವು. ಯಾಲತ್ತೆ ವಾರ್ತೆ ವಾಮನಿ ವಾರ್ತೆ ಓದುನ ಎಲೆಯಾನಿ. ಸಂಪಾದಕೆಲೆಯಾನಿ. ಅವರಾಗಲ್ಲ. ಅನ್ನ. ಇದೀ ಬರೇನಾಗ್ಲೇ ಅರ್ಥ. ಆಂಗಾರ ಮಲ್ಪನೆ ನಮನು ತೂದು ಕಲ್ಪೊಡು. ಕಲ್ಪೊಡು ಅಂದ್. ಅದ ಬರುವಾಗ ಬತ್ತಲೆ, ಹೋಗುವಾಗ ಬತ್ತಲೆ, ನಡುವೆ ನಡುವೆ ಗತ್ತಲೆ. ಗತ್ತಲೆ ಕರ್ಮನ ಗತ್ತಲೆ. ಎಂಕುಲು ಅಪಗ ಪೋಣಗ ಎತ್ ಬಂಗ ಇತ್ತನಿ ಚಂದ್ರಲೋಕಡು. ಅಂದವ. ಎಂಕುಲು ಪೋದು ಸಾದಿಪುರ ಮಲ್ತೋದು ಇತ್ತನಿ. ಇತ್ತದಕ್ಲ ಇಟ್ಟು ಬೋದು. ಇತ್ತ ಇತ್ತ ಮಾತೆರ್ಲ ಪೋಂದು. ಚಂದ್ರಲೋಕದ ಪುಲ್ ತೋದಾಯಿ ಮರ್ಲಾಯಿ ಇಂದ್ರ ದೇಖಿದ ಉರುಟು ಆಜಾಗಿ ನಿಲೆಯಾಯಿ. നീ ആരാണ്? നിന്റെ പേരെന്ത്? പേര് എന്ന പേര് ഡയർ ഡയർ ഡയർ. തയറ്. ಮೆಗ್ಗೇರುಳ್ಳಿ ವಯರ್. ಉದ್ದಪ್ಪೊಡು. ಅಮ್ಮೆರ್ನ ಪುದರ್ ಬೊಳಿಂಜೇರ್. ബൊല്ലേഞ്ചേർ അമ്മേറിന് പുതർ ബങ്കുടെ. എന്നെ അമ്മേരെ പുതിയ പിന്നെ എന്ത് പറയുന്നു? ബൊല്ലഞ്ചീറ് ഭൂതായി ഇതെന്താ? എന്റെ നാട്ട് ഭയങ്കര ദൂര. കേരള ഓളു കേരളത്തില്. കേരള. ഓക്കോ. നിന്ന പുದർ? എന്റെ പേര് അയ്യർ. അയ്യർ. വേണുഗോപാൽ അയ്യർ. വേണുഗോപാൽ അയ്യർ. പാലക്കുന്ന്, തിരുച്ചപ്പള്ളി, പാലക്കാട്, മുത്തുസ്വാമി, പെരിയസ്വാമി, വേണുഗോപാൽ അയ്യർ, എറണാകുളം. എന്ത് എന്താക്കി എന്തെല്ലാം സംശോധന ഇവിടെ എന്തെല്ലാം കിട്ടി? ಸಂಶೋಧನೆ ಬತ್ತಿ ಕೂಡ್ಲೆ ತುಯ್ಯ. ಎಂಚಿನ? ಮುಲ್ಪ ನೀರ್ದ ಅಂಶ ಉಂಡಾಗ. ಅಂಶ. ಐದು ಬೊಕ್ಕ ಧೂಳು ಧೂಳುಂಡು. എവിടെ? ಮುಳು ಚಂದ್ರಲೋಕೋಡು ಧೂಳುಂಡು. ಓ ದೇವರೇ, ಮುಲ್ಪದ ಧೂಳು ಆ ಲೆಕ್ಕಾಡ್ನ. ಪಾನೇರಿಡ್ದು ಮಾನಿ ಮುಟ್ಟ ಪೋಲ ವಾ ನಮೂನೆ ಧೂಳು. ಗೋಧಿದ ಬಿಡ್ತ ಅಂಗಡಿ ಹಿಡ್ದು ಬತ್ತಲ. ಕಣ್ಣು ಬಿಡ್ರಿ ಆ ಪೂಜೆ. ಚಂದ್ರಲೋಕಲ ಪಾನೇರ್ಲ ಒಂಜೇನ ಮಾರ್ಯ. ಇಲ್ಲ, ಅವಡು ಹತ್ರ ಕೆಟ್ಟನು. ಚಂದಿರನೇತಕ್ಕೆ ಓಡುವ ನಮ್ಮ ಮೋಡಕ್ಕೆ ಹೆದರಿಗೆನೆ. ಬೆಳ್ಳಿಯ ಮೋಡದ ಅಲೆಗಳ ಕಂಡು ಚಂದಿರ ಬೆದರಿಗನೆ. Yaksha Telike. This program is sponsored by Northern Sky, JV Building opposite Government College, Hampankatta, Mangalore. Powered by M. Sanjeev Shetty Silks and Readymates, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. ಯಕ್ಷ ತೆಲಿಕೆ. ವಂದಿಸುವೆ ಗುಣವಲ್ಯ ಮೂರುತಿಗೆ ಬಂದ ವಿಘ್ನವ ಕಳೆದು ಕಿರುತೆ. ಆ ಆ ಆ ಆ ಆ. ವಂದಿಸುವೆ ಗುಣವಲ್ಯ ಮೂರುತಿ ಬಂದ ವಿಘ್ನವ ಕಳೆದು ಕೀರುತಿಯೇ. ಇಂದು ಶೇಖರ ತನಯ ಗಣಪತಿ ಮಂದಮತಿಯನು ನೀಗಿಸೋ, ಮಂದ ಮತಿಯನು ನೀಗಿಸೋ ಅಂದದಿಂದ. ಇಂದು ಶೇಖರ ತನಯ ಗಣಪತಿ ಮಂದಮತಿಯನು ನೀಗಿಸೋ. ವಂದಿಸುವೆ ಸುರವಂದ್ಯ ಮೂರುತಿ ಬಂದ ವಿಘ್ನವ ಕಳೆದು ಗೇರುತಿಯೇ. ಗೇನೊನೆ ಮಾಮಲ್ಲಮ್ಮನೊನೆ ಮಾನಿಗೆ ಮೋನೆಡು ಕಳೆಜಿಂದು ಬೋನ ಆ ಆ ಆ ಆ ಆ. ಗೇನೊನೆ ಮಾಮಲ್ಲ ಮಾನೋ ಮಾನಿಗೆ ಮೋನೆಡು ಕಲೆ ಜಿಂಜು ಬೋನ ಪಾನದೆತ್ತರ ಪೋದು ನಿಲೆ ನಾಡು ಮಾನಿಯೇ ಆ ಬಾಣದೆತ್ತರ ಪೋದು ನಿಲೆ ನಾಡು ಮಾನಿ ತಾನನೆ ಮಲ್ಪು ನಾಮ ಮಲ್ಲ ತಾಜಿಯೇ ಏನೋನೆ ಮಾಮಲ್ಲ ಮಾನ ಮಾನಿಗೆ ಮೋನೆಡು ಕಲೆಜಿಲ್ದು ಬೋನಾಯ್ ಆಯ್ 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 ಆಯ್. ಸ್ವಾಮಿ ದೇವರ ಹಿರೇ ಕಾಪಾಡು. ನಮಸ್ಕಾರ ಭಗವತ್ರ. ನಮಸ್ಕಾರ. ಜನರು ಗೊತ್ತಾಣ. ಏರವು. ಯಾಲತ್ತೆ ವಾರ್ತೆ ವಾಮನೆ. ವಾರ್ತೆ. ವಾಮನೆ. ವಾಮನೆ. ಅಲ್ಲ ಅಲ್ಲ ಅಲ್ಲ. ಖಾಲಿ ವಾಮನೆ ಮಂಡ ಗೊತ್ತಾಪುಜಿ. ನಮ್ಮ ಬಾರಿಮಲ್ಲ ಸುದ್ದಿ ಸಂಪಾದಕಿ. ಓಹೋ. ವಾರ್ತೆ ಓದುನ ಎಲೆಯಾನಿ. ಸಂಪಾದಕೆಲೆಯಾನಿ. ಅವರಾಗಲಜ್ಜಿ. ಅಲ್ಲ ಅಲ್ಲ ಅಲ್ಲ. ಇದ್ನಿ ಬರೇನಾಗ್ಲೇ ಅರ್ಥ ಅವಳೆ. ಆ ವಿಷಯ ಇಪ್ಪನವಳು. ಇದೆ ಕೆಲವರು ಬೇತೆ ಬರೆಯೊಂದತ್ತಿನ. ನಂಕು ಓದ್ಯಾರ ಮಂಗ. ಅಂದಪ್ಪ. ನಮ ಬರೆಯಂಡ. ಬುಕ್ಕೋರ್ಯಾಗ ಓದ್ಯಾರ ಮಂಗ. ಅಂದು. ಅವ್ರು ರಗಲೆ ಬೊಡ್ಚಿಂದು ನಮೋನಿ. ಅವೇ. ಅಲ್ಲ ಅಂದ ರಡ್ ರಡ್ ಸಂಬಳ ಲಾಪುಣತ್ತ. ವಾಕ. ಅವು ಮಲ್ಲೆ. ಅಂದ ಅಂದ ಬೊಕ ವಿಶೇಷ ಸುದ್ದಿ. ಅವಳ ನಮ್ಮನೆ. ಅಂಚ ಮೂಜಿ ಮೂಜಿ ವಿಭಾಗೋಡು ನಮ್ಮ ಬೇಲೆ ಮಲ್ತೊಂದಿಲ್ಲ. ಐಟ್ಲ ಮೂಜಿ ವಿಭಾಗೋಡು ಮೂಜಿ ನಮೂನೆಡು. ನೇ ಒಂಜಿ ನಮ್ಮ ಆಕಾಶವಾಣಿ. ಖಾಲಿ ಕೇನೇರ ಮಾತ್ರ. ಐದು ಬುಕ್ಕ ಒಂಜಿ ದರ್ಶನ ತೂಪುಣ ವಿಭಾಗ. ಐದು ಬುಕ್ಕ ನಮ್ಮ ಪತ್ರಿಕಾ ಸಮಾಚಾರ. ಅಂಚ ಮಾತಾ ವಿಭಾಗಡ್ಲು ಇಲ್ಲ. ಅವು ಖಾಲಿ ದರ್ಶನ ಅತ್ತು, ದೂರದರ್ಶನ. ಆ, ದೂರದರ್ಶನ ಖಾಲಿ ದರ್ಶನ ಅಂದಂಡ ಅಂಗಾರೆ ಶುಕ್ರವಾರ ಮಾತ್ರ. ಇದು ಎಂಚಿನ ಏನಂತ ದೂರದ ದರ್ಶನ. ಅಂದಪ್ಪ. ಅಂಚ ಬಾರಿ ಪುದಾರುಂಡಿಯ ಮೂಜಿ ವಿಭಾಗೋಡ್ಲ. ಪಂಡ ವಿಷಯದ ದೋತುನಿ. ನಮ್ಮ ಈ ತೆರೆಯ ಮರೆಯ ಪಂಡ ಪಿರಾವುಡ್ ಇಪ್ಪುನಗ್ಲು ಉಳ್ಳಿರತ್ತ. ಮಲಮಲ್ಲ ಸಾಧಕರು. ಅಂದಪ್ಪ. ಅಗ್ಲೇನು ಪೂರ ಪ್ರಚಾರ ಕಣಪುಣಂಚಿನ ಬೇಲೆ. ಐದು ಬುಕ್ಕ ಕೆಲವು ಈ ಎಲ್ಲೆಲ್ಲೇ ವಿಷಯ ಮಲ್ಲೆ ಮಲ್ಪುನ ಬಾರಿ ಬಿರ್ಸಿ. ಅಂದು ಮಾರೆ ಹುಷಾರಿದ್ದಿನ ತೀರು ಪೋಯಿರು ನನ್ಪಿ. ಒರ್ರೊರ ಅಂಚ ಆಪುನು ಆಂಡೆ ಬುಕ್ಕ ಒರ್ರೊರ ದಿನ ಮಲ್ಲ ವಿಷಯ ಎಲ್ಲೇ ಮಲ್ತದ್ಲ ಓದಿರ ಒತ್ತು ನಿಂಗ್ಲಿ. ಆತ. ಅಂಚ ಆ ಮಂಡೆ ಖರ್ಚಿನ ನಮ್ಮ ಬದುಕದಿನಿ. ಬೊಕ್ಕ ನಂಕ್ ಒಂಜಿ ವ್ಯಕ್ತಿನ ಸಾಧನೆದ ಹೊರ ತಿಕ್ಕಂಡ ಯಾವು ಇರೇನು ಹೊರ ಸಂದರ್ಶನ ಮಲ್ತಂಡ. ಇರ್ನ ವಿಷಯ ಎಂಕಲ್ ಡೆಪ್ಪುದುಲಿ. ಬೊಕ್ಕ ನಿಂಕ್ಲ ಬೋಡ್ತಿಲೆ ಕತೆರ್ಗಾವಣ. ಆತ. ತಾನೆಲ್ಲ ಇರ್ನ ಮಿತ್ತು ದೂರು ಬತ್ತದ ಪ್ರಕರಣ ಅಂಡ ಅವು ಎಲ್ಲಿಯ ಪ್ರಕರಣ ಅಂಡಲ ಮಲ್ಲೆ. ಇರು ಪ್ರಚಾರದ ವ್ಯಕ್ತಿ ಅಂದನ್ನಾಂಡ. ಐದು ಭಯಂಕರ ಮಲ್ಲೆ ಆಲ್ಪುಣಿ. ವಿಷಯದಾಳೆ ಪೂಜೆ ಇಟ್ಟು ಒಕ್ಕಡಿ ಜಿಲ್ಲವರ ಮಲ್ಲೆಡು ಬಾಡ್ನು. ಬೊಕ್ಕ ಮಾಮೂಲಿ ದೇವಿ. ಆತೆ. ಅಂಚ ಬೊಕ್ಕ ಒಲ್ಲ ದಿನ್ನ ಮಲ್ಲ ಪ್ರಚಾರದ ವ್ಯಕ್ತಿಲು. ಒಂತ ಕಾಸು ದಕ್ಲ ಅಂಟ. ಅಕಲ ಮಲ್ಲ ಪ್ರಕರಣ ಅಂಟ. ಐದು ಎಲ್ಲೇ ಮಲ್ಪುಣ ಬೇಲೆ ಎಂಕ್ಲೆ ಗೊತ್ತು. ಆತ. ದಯವಂಡ ಎಂಕ್ಲೆ ಇಲ್ಲ ಬದುಕೊಡ್ಚಿ. ಅಂದಪ್ಪ. ಪನ್ಯರ ಅನ್ಪೇರು ಅವು ಒಂಜಿ ನ್ಯಾಯಸಮ್ಮತವಾತ ಬೋಡು. ಎಂಕ್ಲು ನ್ಯಾಯಸಮ್ಮತವಾತೆ ಉಲ್ಲ. ತುಲೆ ಕಾರ್ಯಾಂಗ ರಾಜ್ಯಾಂಗ ಶಾಸಕಾಂಗ ನ್ಯಾಯಾಂಗ. ಈ ನಾಲೆದ ನಡುಟ್ಟು ಎಂಕ್ಲು ಬೇಲೆ ಅನ್ಪುಣು. ಅಂದಪ್ಪ. ಅವಾಗ ಮಾತೆಗಳ ಹೊಂದಾಣಿಕೆ ಅವರ್ಚ ಐತ ಒಟ್ಟುಗು. ಎಂಕ್ಲಲ್ಲ ಬಂಜಿದಿಂಜೋರ್ಚಣ್ಣ. ಅಂದಪ್ಪ. ಎಂಕ್ಲೊಟ್ಟಿಗೆ ಏತ ಜನ ಬೇಲೆಗಿಜ್ಜೇರು. ಅಕ್ಲೆ ಎಲ್ಲ ಕೊರೊಚ್ಚ. ಕೆಲವು ಸರ್ತಿ ಎಂಕ್ಲು ಹೊಂದಾಣಿಕೆ ಮಲ್ತೋ ನೋಡಾಪುಣು. ಅಂದಪ್ಪ. ಇತ್ತಂಜಿ ಬಾರಿ ಹೊಸ ಸುದ್ದಿ ದಿಕ್ಕದಿ. ಓವ್ವ. ನಂಕೊಂಜಿ ಸುದ್ದಿ ತಿಕ್ಕಿ ಕೂಡ್ಲೆ ರಾತ್ರಿ ಅಂಡ ರಾತ್ರಿ ಅಲ್ಲ ಒಂದು ಬೈತದ. ಓ ಪುಣ್ಯ. ವಿಷಯ ಗೊತ್ತು ಜರಿ. ಬೆತ್ತಡ್ಲ ಫಣ್ಣಿಯರ್ಲ ಫೋಡಿಗೆ ಆಪುಂಡು. ಹೌದಾನೆ. ಈರ್ಡ ಫಣೋಡಿ. ದಯವಂಡಿ ಈರ್ ಎಂಕ್ಲನ ವಿಭಾಗ ಇಜ್ಜಾರ್ದುಲಿ. ಅಂದಂದು. ಎಂಕ್ಲ ವಿಭಾಗ ತಗಲೆ ಚೂರು ತಿಕ್ಕಂಡೆ ಅವು. ಅಂದು. ಬೆರಲ್ಲಿ ಇಂಚ ತೋಜಾಂಡ ಕೈ ನಿಂಗು. ನಿನ್ನಡ ತುಂಬಾ ಆಯ್ ಬರೆದು. ಅಂದಪ್ಪ ಒಂಜಿ ಪಿದಾಯುರ್ದ ವಿಜ್ಞಾನಿಗೆ. ಪಿದಾಯ್ ದೇಶದ ಕಡಲಾಯಿರದ ಆರು ನಮ್ಮ ಭಾರತೋಡು ಬತ್ತದು ಇತ್ತ ಇಲ್ಲು ಮತ ಕಟ್ಟದು ಜಾಗೆ ಬರದೆ ತಂದು ಆರ್ನನೆ ಮತ ಸಂಶೋಧನೆ ಮಲ್ತೊಂದುಲ್ಲೇರಿಗೆ. ಅಲ್ತು ಗಿಡತ್ತಿರಡ. ಗಿಡತ್ತಿರತ್ತಿ ಅವು ಒಂಜಿ ಬಾರಿ ದಾದ ವಿಷಯ ಗೊತ್ತುಜಿ. ತುಲಿ ನಮ್ಮ ಊರ್ದಾಗ್ಲು ಪಿದಾಯೂರು ಸಂಬಳ ಹೆಚ್ಚದಿ ಕುಡ್ದು ಬೇಲೆ ಒಬ್ಬನಾಗ್ಲು ಏತ ಜನ ಒಳ್ಳೆ ನಿಜವತ್ತು ಮರಲತ್ತ ನಮ್ಮ ಊರ್ದು ಏತ್ ವ್ಯವಸ್ಥೆ ಉಂಟು ಆಂಡಲ ಪಿದಾಯೂರು ಮಲ್ಲೆಜ್ಜಿ ಸಂಪಾದನೆ ಮಲ್ಪೇರ ಒಂಜಿ ಸಮಾಧಾನ ಉಂಡಿತ್ತು ವಿಶೇಷ ಆಯ್ತಂಟ ಪಿದಾಯಿಡ್ದಾರ ನಮ್ಮ ದೇಶವು ದಾಯ ಬತ್ತೇರು ದಾನೆ ಬತ್ತೀರಿ ಪ್ರಶ್ನೆ ಪುಣಿ ಮೂಳು ಅಂಚಾದ ಬಂದದ್ದಾದ್ರೂ ಯಾಕೆ ಯಾಕೆ ಈ ತಿರ್ತಲ ಪಿದಾಯೂರು ಉಡ್ದು ಈ ಊರಿಗೂ ದಾಯ ಬತ್ತೇರು ಬತ್ತಿನ ಆರು ಮೂಳು ದಾದ ಮಲ್ತೇರು ಭವ್ಯ ಭಾರತಗೂ ಬರಿಯರ ಆರೆಗೂ ಪ್ರೇರಣೆ ದಾನೆ ಆರೆನ್ ಏರ್ ಕಣತೀನಿ ಅತ ಆರೇ ಬೈದಿನ್ನ ಕಣಪುಣಿ వంట ಏರ್ ಲೆತೊಂದು ಬೈದಿನ್ನ ಅಂಚ ದೆತ್ತ ಬಗ್ಗೆ ಬಾರಿ ಕುತೂಹಲಕರವಾದ ಒಂಜಿ ಬಾರಿ ಮಲ್ಲ ವರದಿ ಮಲ್ಪೊಂದುಲ್ಲೆ ವರದಿ ಎಂಚಾವುಡುಗೆಂಡ ಬೇತೆ ಮಾತ ಬಾಕಿ ತಗಲೆ ತೆಡ್ಲಾಕ್ಲೆ ಕಾವು ಅಂಚ ಬಿದಾಡ್ದಿನ ಎಲ್ಲ ಎಲ್ಲ ಇಜ್ಜಿಂಡ ಎಲ್ಲ ಈರ್ನಂಚು ಬರ್ಪೇರ ಎಂಕೆ ಈರ್ನಲ್ಲ ಒಂಜಿ ಸಂದರ್ಶನ ಬೋರ್ಡ್ ಪೂರ ಹೊರ ಎಂಕೆ ಈರ್ನ ವಿವರ ತಿಕ್ಕಂಡೆ ಅವು ಬೊಕ್ಕ ಬೋಡನ ಬೋಡನ ಜ್ಞಾನಿ ತಯಾರು ಮಲ್ತದೆ ಬುರ್ಚು ಮಾರ್ಯ ಹೊರ ಮಾತ್ರ ಪಾಡ್ಯಾರೋ ಅವೇ ಸುರುಕೊರ ಪಾಡುವ ಬೊಕ್ಕ ಅಂಚ ಬೇತದಲ್ಲ ವಿಷಯ ಬತ್ತಂಡ ಇತ್ತ ಈರೊಂಜಿ ಸಾಧನೆ ಮಲ್ತಾರೆ ಕುಡ ಈರನ್ ಕೇಂದ್ರ ಜತ ಈರಗೊಂಜಿ ಮಲ್ಲ ಪ್ರಶಸ್ತಿ ಬತ್ತಂಡು ಕುಡ ಈರನ್ ನಾಡೊಂದು ಬರೋಂದಿಜ್ಜಿದುಲಿ ಈರ್ನ ಸುರುತ ವಿಷಯ ಪುಣು ಐನ್ಯ ಬರೀ ಪುಣಿ ಮಲ್ಲೇಡು ಬಾಡ್ನಿ ಇವರಿಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಶಸ್ತಿ ಅಂಚ ಪ್ರಾಯ ಲಂಚನೆ ನೈಟ್ ಬರೀನಾತಿ ನಡುಟ್ಟು ದನಲ್ಲ ಎಂಕ್ಲೈ ಅಬ್ಬಾ ಎಂಕ್ಲೈಕ್ ಉಪ್ಪು ಪುಳಿ ಮುಂಚಿ ಪುರ ಎಂಕ್ಲು ಸೇರ್ಸಾಯ್ಲೆಕ್ಕ ನಿಗ್ಲೆಡ್ದು ಅಲ್ಲಿ ಅದು ಸಾಧಾರಣ ನಿಕ್ಕಲ್ಲ ಇನ್ನೆತ್ತ ಮಲ್ಪುಣೆ ಈ ತುದ್ದ ಒಂಜಿ ಇಸೆ ದಿಕ್ಕನ ಇನ್ನು ಇತ್ತನ ಪದ ಪುರ ಬರೆತಾಯ್ಕು ಉಪ್ಪು ಪುಳಿ ಮುಂಚಿ ಮಾಡ್ದತ್ತ ಮಲ್ಲಜ್ಜಿ ಎಂಕ್ಲೆಗ್ಲ ನಿಕ್ಲೆಗ್ಲ ದಿಂಜ ವ್ಯತ್ಯಾಸ ನಿಕ್ಲು ರಂಜನೆ ಮಲ್ಪುಣು ಎಂಕ್ಲು ಜನಕ್ಲಿಗೆ ವಿಷಯ ಮುಟ್ಟಾవుಡು ಅಂಚಾದ ನಮ್ಮ ಒಂಜೆ ಮೋ ಇಂಚಿನ ಒಂಜಿ ನಾಣ್ಯತ ರಡ್ಡು ಮೋಣೆ ಎಂಚಿನ ಅಡ ಬುಕ್ಕ ತಿಕ್ಕು ಸರಿ ಆಜನೆ ತಿಕ್ಕಿದಿರ. ಸೇರಿಲೆ ಸೇರಿಲೆಯ ಧಗ ಧಗ ನಲಿಪುಲೆ ನಲಿಪುಲೆಯ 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 ಭಾರತ ಭೂಮಿದ ಮಣ್ಣವು ಮಲ್ಲೆ ಕೀಣಿಲೆ ಕೀಣಿಲೆಯ ಭಾರತ ಭೂಮಿದ ಮಣ್ಣವು ಮಲ್ಲೆ ಕೀಣಿಲೆ ಕೀಣಿಲೆಯ ಆರತಿ ಭೂಮಿಗೆ ಸೂರ್ಯ ಉಲ್ಲಿ ಕೇಣಿಲೆ ಕೇಣಿಲೆಯ ಸೇರಿಲೆ ಸೇರಿಲೆಯ ಧಗ ಧಗ ನಲಿಪುಲೆ ನಲಿಪುಲೆಯ ಸೇರಿಲೆ ಸೇರಿಲೆಯ ಧಗ ಧಗ ನಲಿಪುಲೆ ನಲಿಪುಲೆಯ ಧಗ ಧಗ ನಲಿಪುಲೆ ನಲಿಪುಲೆಯ ಧಗ ಧಗ ನಲಿಪುಲೆ ನಲಿಪುಲೆಯ. ಭಾರಿ ಖುಷಿಯ ಒಂದು ಎಂಡೆ ಗುರುವಾಯೂರಪ್ಪ ಎಂಡೆ ಗುರುವಾಯೂರಪ್ಪ ಬನ್ನಿ ಚೆಂಡೆಗೆ ಗುರುವಾಯೂರಪ್ಪ ಚೆಂಡೆ ಅಲ್ಲರ ಚೆಂಡೆ ಚೆಂಡೆ ಎಂಡೆ ಗುರುವಾಯೂರಪ್ಪ ನಿನ್ನ ಗುರುವಾಯೂರಪ್ಪ ಎಂದು ಅಬ್ಬ ಮಂಡೆ ವೆಚ್ಚಾಜಿ ಭಾರಿ ಖುಷಿ ಬದುಕೊಂದುಲ್ಲ ನಮ್ಮ ಮಂಡೆ ವೆಚ್ಚಾಜಿ ನಮ್ಮ ಮಂಡೆ ವೆಚ್ಚ ಇತ್ತಿನ ಮಾದ ಬೋದುನ್ ಮಾರೆ ಖರ್ಚಿಗೆ ಬೋರ್ತಿನ ಅಂತ ಕಾಸುಂಡು ಅಂಚದ ನಂಗೆ ಮಂಡೆ ವೆಚ್ಚ ಮಾಲ್ಲ ಒಂದು ಇಲ್ಲಿ ಕಟ್ಟದೀತೆ ಇಲ್ಲ ಇಪ್ಪನ್ ಮಾತ್ರ ನೋರಿ ಬಡಿದಿಲ್ಲ ಅಲ್ಲಿ ಬಡದಿ ಉಂಡು ನಿನ್ನ ಬುಡೇದಿ ಉಂಡು ಉಂಡೆ ನಾವು ಕೈ ಕಂಜೆ ಕೈ ಕಂಜೆ ಅತ್ತೆ ನಮ್ಮ ಬನ್ಪುಣ ಅಂಚ ನಮ್ಮ ನಾಟ ಕೇರಳ ಕೇರಳದ ಮುಲ್ಪ ಬತ್ತದ ನಿಗಲನ ತುಳು ಈತ ಕಲ್ತಿನ ನಮ್ಮ ಮಲ್ಲ ಬುಕ ಒಂಜಿ ವಿಷಯ ಉಚ್ಚಿಲದಯ ನಮ್ಮ ಉಂಡೆತ್ತ ಉಚ್ಚಿಲದಯ ಉಚ್ಚಿಲದಯ ಉದರ್ ಜಗದೀಶ ಉಚ್ಚಿಲ ತಾಯ ಉಚ್ಚಿಲದಾಯ ದಾಯತ್ಯ ತಾಯ ಉಚ್ಚಿಲದ್ದಾಯ ಜಗದೀಶ ಉಚ್ಚಿಲದ್ದಾಯ ನೀನು ಏರು ಸರಿ ಮಲ್ಪುನು ಮಾರೆ ಉಚ್ಚಿಲದ್ದಾಯ ದಾಯತ್ಯ ಉಚ್ಚಿಲ ತಾಯ ಉಚ್ಚಿಲ ನಮ್ಮಡ ಉಂಡತ ನಮ್ಮ ಕೇರಳ ತಾ ಕೇರಳ ನಮ್ಮ ಅಲ್ಪದ ಇಂಜ ಬಣ್ಣಗ ದಾ ಅಪುನು ದಾ ದಾ ದಗ ದಗ ನಲಿಬುಲೆ ನಲಿಬುಲೆ ದಗ ದಗ ತಗ ದಗ ಐತಲ್ಲ ದಗ ದಗ ದಗದರಿಗಿಡ ದಗದ ತಕತರಿಕಿಟ ಥ ತಗದರಿಗಿಡ ದಗ ತಕತರಿಕಿಟ ತಗದರಿಗಿಡ ದಗ ದರಿಗಿಡ ದಗ ದಗ ನೀನ್ ಏನಾರ್ದು ಸರಿ ಮಾಡ್ತಾರೆ ಸಾರಿ ಈ ಇಬ್ಬಡಂಬ್ಯ ನಮ್ಮ ಏತೋ ವರ್ಷ ಹೊಡೆದು ಬುಕ್ಕ ಒಡ್ಡುಗುಳ್ಳ ಮಾರೆ ಅನ್ನ. ಎಲ್ಲಿ ಎಪ್ಪುನಗ ಎಂಚಿನ ಮತ ಮಲ್ತಿನ ನಮ್ಮ ಬೊಕ ನಮ್ಮ ಅದ ಒಂಜಿ ಬದುಕೆರೆ ಗಾತ್ರ ಬದುಕೆರೆ ಬೋಡ ಏತ್ ಬಂಗ ಮಾರ್ರೆ. ಎಂಚೆಂಜಿನ ಮತ ಮಲ್ತಿನಿ ಅನ್ನ ಅಂದ್. ನಮಗ ಒಂಜಿ ನರಮಾನಿ ಆದ ಬುಡ್ಡು ನೆಡ್ದು ಬುಕ್ಕ ಆ. ನರಮಾನಿ ಆದ ಬುಟ್ಟು ನೆಡ್ದು ಬುಕ್ಕ ನರಮಾನಿ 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 ನಿನಗೆ ಬರ್ಬಿದೆ? ಬುಲ್ದ ಕಂಡೆ ಕೊಂಚ ಬುಡು ಗೊತ್ತುಂಡ ನೈನಿಗೆ ಬೊಗ ನರಮಾನಿ ಆದ ಬುಟ್ಟು ನೆಡ್ದು ಬುಕ್ಕ ಬುಟ್ಟಿನ ಹೇಳ್ದು ಬೊಕ ಬುಟ್ಟಿನ ಹೇಳ್ದು ಬೊಕ ಬುಟ್ಟಿನ ಏಳು ಸರಿ ಮಾಡಿ ಬರಬಾರದು ಮಾರೆ ನಿಕ್ಲೆ ತುಳು ಕಲ್ಪರೆ ಸಂಕಡ ತುಳು ತುಳು ಈತನ ಕಲ್ತನ ತಮರೆ ಈತ ಕಲ್ತಿನ ತುಗ ಈ ಒಂಜಿ ರಡ್ಡು ಶಬ್ದ ಮಲಯಾಳ ಬಾತಾರ ಮರೆ ಅವು ತುಗ ನಿಗು ಗೊತ್ತುಂಡ ಅವು ಎಂಕ ಬರ್ಪುಜಿ ಮುಗ ಆ. ಈ ಆಣ್ ಮಾರೆ ಫನ್ ಫನ್ ಅಂಚ ನರಮಾನಿ ಅದು ಏತು ಸರ್ತಿ ಪಂಡಿನ ಮಾರೆ ಎಂಚಿನ ಐನೆ ನರಮಾನಿ ಅದು ಬುಟ್ಟಿನ ಬುಕ್ಕ ನರಮಾನಿ ಅದು ಬುಟ್ಟಿನ ಬುಕ್ಕ ಏತು ಎತ್ತರ ಆ ಮಾರೆ. ಬುಡುಪುಜಿ ಮಾರೆ I ಆ ಫನ್ ನರಮಾನಿ ಅದು ಬುಟ್ಟಿನ ಬುಕ್ ಎಂಚಿನ ಏರೇ ಗೊತ್ತಿ ದಾದ ಅನ್ಬಂದು ಹೆಂಗ್ ಗೊತ್ತುಂಡ ಎಂಕೆ ಮರದ್ದಿನ ಮಾರೆ ನಿನ್ನ ಕರ್ಮೋಡು ಹಾಗೆ ಏರು ಬರೆದು ಗೊತ್ತು ಬರೇದು ಬರ್ಪುಣ ನರಮಾನಿ ಅದು ಬುಟ್ಟಿನ ಹಿಡ್ದು ಬುಕ್ಕ ಬೊಕ್ಕ. ಆಂಕಾರ ಮಲ್ಬೇರೆ ಬಲ್ಲಿ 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 ಬಲ್ಲಿ. ಆಂಕಾರ ಮಲ್ಪನೆ ನಮನು ತೂದು ಕಲ್ಪೊಡು ಮಾರೆ. ಕಲ್ಪೊಡು ಅಂದ್. ಅದ ಅನ್ನ ಬರುವಾಗ ಬತ್ತಲೆ ಹೋಗುವಾಗ ಬತ್ತಲೆ ನಡುವೆ ನಡುವೆ ಗತ್ತಲೆ ಗತ್ತಲೆ ಜಿ ಕರ್ಮನ ಗತ್ತಲೆ ಕತ್ತಲೆ ಗತ್ತಲೆ ಕತ್ತಲೆ ಆ, ಗದ್ದಲೆ ಕತ್ತಲೆ ಮಾರ ಅದೇ ಭಾಷೆ ಜನ ಮಾರ್ರೆ. ಗದ್ದಲೆ ಮಾರ ಎಂಚಿನ ಮರನ ಗದ್ದವನ ಮಾರ ಅದು ಬರುವಾಗ ಗತ್ತಲೆ ಕತ್ತಲೆ ಹೋಗುವಾಗ ಗತ್ತಲೆ ಕತ್ತಲೆ. ನಡುವೆ ನಮ್ಮ ಜೀವನ ಬತ್ತಲೆ ಎಂಚಿನ ಅಂಜತ ಬತ್ತಲೆ ಬನ್ನಗ ಮಾತ್ರ ಹಾ ಮಗ ಪೋನ ಗೊತ್ತು ಅವ್ ಅವ್ ಆ, ಆ, ಅಂಚ ಅಂಚ. ಅಹಂಕಾರ ಮಲ್ಪೆರ ಬಲ್ಲಿಂದ ನಮನು ತೂದು ನರಮಾನಿ ಕಲ್ಪೋಡು ಅನ್ನ, ಅನ್ನ, ಈತೆ ತುಲ ನಿಂಡೆ ಏತುಂಡು ಉಂಡು. ನಾಯಿ ತಿನ್ಪುನ ಅದು ಉಂಡು ಈ ತಿನ್ಪುನ ಎಂಚಿನನಿಯ ಬೋರೈನಾದ ಇಜ್ಜ ನಿಂಡ ಇಜ್ಜ ಉಂಡು, ಉಂಡು. ಬೋರೈನಾದ ಎತ್ತದಿತ್ತು ಅನ್ನ. ನಮಡ ತುಲ ಆ ಪೆದ ಮೈತ ಗುಡ್ಡೇನು ಮಾತದ ಎತ್ತದು ಐನು ಮಾತ ತಟ್ಟು ಮಲ್ತದ ಐಟು ಬರಂಗಿ ಬಾರ್ದು ನಿನ್ನ ಅದ ಪರಂಗಿ ಅನ್ನಾನ ಬರಂಗಿ ಬರಂಗಿ ಬೆಳಗೈ ಆ ಪರಂಗಿ ಬೆಲಕ ಬರಂಗಿ ಬೆಳಗೈ ನನ್ನ ಲಾಸ್ ಬಂದ್ಪುಂಡತ ನಾನು ಸತ್ಯ ನಮ ಲಾಸ್ ಚಕ್ಕ ಅವತ್ತು ಅನಾನಾಸ್ ಅನ ಲಾಸ್ ಛ! ಅನಲೋ ಸತ್ತು ಅನಾನಾಸ್ ಅಂದ ಅವು ಬಾರ್ದಂడి ಬಾರ್ದ. ನಮ್ಮ ಆದತ್ತಲ್ಲ ನಮ್ಮ ತೋಜ ಉಂಡ ಇಜ್ಜತ. ದಾಯ ಮಾರಾಯ ಒಂಜಿ ಜೂರು ಕುಲ್ಲುದು ನಮ್ಮ ಒಂಜಿ ಜೂರು ಎಂಜಿನ ಅಲ್ಲ ಪಾತಿರ್ಗ ಬಲ ಕುಲ್ಲು ಅವ ಉಚ್ಚಿಲ್ಲ ದಯ ಪಾತಿರ್ಗ ಪುನಗನೆ ನಿನ್ನ ಮಗೆ ಬತ್ತನ ನಮ್ಮ ಕೆತ್ತವು ಏರಿಯಾ ಮಗೆ ದಬು ನಿನ್ನ ಲೆಕ್ಕನೆ ಸಬರು ಸಬರು ಉಳ್ಳಿ ಮಾರಾಯ ಸಪ್ರೇತ್ನಗಳು ಬರೀ ಎಲ್ಲ ಜೋಕುಳ ಮಾರೆ ಅದೆಲ್ಲ ಏರ ನೀರು ತೂಡೋಜಿ ಪ್ರಾಯದಾರ್ ಲೆಕ್ಕ ತೋಜಾರು ಮಂಡ್ಯ ಸಮೇತ ಎಲ್ಲ ಏರಿ ಮಗೇರಿ ಮಗೆದ್ದ ಏರ್ನ ಎನ್ನತ್ತು ಆನಂದ್ ಮಾರೆ ಅಂಡ್ ಸರಿ ತುಳಿಗೆ ಈ ಪೊಣ್ಣು ಜೋಗುಳು ಸಾಲಿಗೆ ಒಣಗ ಪುಸ್ತಕ ತಂಬುಲಿಗೆ ಪೊಪ್ಪೆ ಮಾರೆ ನಿಂಚಿನ ಬತ್ತೊಂದು ಯಾನ ಅವತ್ತು ಬುಕು. ಯಾನ ಒಂಜಿ ವಾರ್ತೆ ಇಲಾಖೆ ಹಿಡ್ದು ಬರ್ತೇನೆ ಹ? ವಾರ್ತೆ ವಾರ್ತೆ ಇಂಜಿನಿಗೆ ವಾರ್ದೆಗೆ ವಾರ್ದೆ ವಾರ್ದೆ ವಾರ್ತೆ ವಾರ್ತೆ ಓದು ಆ, ವಾರ್ತೆ ಓದುನೆ ಸಂದರ್ಶಕ. ಓದುನೆ ಓದುನೆ ಓದುನೈ ಸಂಪಾದಕಿ ಸುದ್ದಿ ಸಂಪಾದಕಿ ಮೂಲು ಓಲು ಮೂಳು ಮೂಳು ಈ ಊರುಡು ಪಿದೈರುಡ್ದು ಬತ್ತನಾರು ಒಂದು ವಿಜ್ಞಾನಿ ಉಲ್ಲೇರತ ಮೂಳು ಪಿದೈಗುಳ್ಳೇರು ಬತ್ತನಾರು ಏರ್ ಮಾರೆ ಮೂಳು ಏನ್ ಮಾರೆ ಪಿದೈ ಕುಲ್ಲುನು ಪಿದೈ ಪಿದೈ ಉಳ್ಳೇರ ಬತ್ತನ ಅನ್ನ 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 ಪಿದೈ ಬೈದ್ನ ಪರದೇಶವ್ರದ್ದು ಪಿದೈ ದೇಶವ್ರದ್ದು ಈ ದೇಶಕ್ಕೆ ಬತ್ತಿನಾರು ಆರು ಚಂದ್ರನಾಡಿಯವರ ಪೋದು ಬತ್ತೇರಿಗೆ ಚಂದ್ರ ನಡಿ ಬೋದು ಬತ್ತಿನರಿಗೆ ಚಂದ್ರ ನಡೆ ಸತೀಸೆ ಬೋದಿನು ಚಂದ್ರ ನಡೆ ಬೂಗ ಚಂದ್ರ ನಡಿಗೆ ಚಂದ್ರ ಚಂದ್ರಲೋಕಗು. ಓ ಚಂದ್ರಲೋಕ ಲೋಕ. ಈ ಕಾರ್ಲ ಇಲ್ಲ ನಿನ್ ಸಾದಿ ಪನ್ವರ ವೈಟೆ ಬೋಡು ಆರ್ ನಂಜಿ ಸಂದರ್ಶನ ಬಡಿತು ಆ ಏನು ದಾಯಿಗೆ ಹೆಣ್ಣು ಮಾರೆ they, ದಾಯ ಆ ಜನ ದಾಯಿ ಆರು ಬಾರಿ ಮಲ್ಲ ಸಾಧನೆ ಮಲ್ದೇರಿಗೆ ಎಂದಿನ ಸಾಧನೆ ಕರ್ಮ ಮಲ್ತಿನಿ ಮಾರೆ ದೇವೇರೆ ಆರು ಚಂದ್ರಲೋಕ ಪೋದು ಅಲ್ಪಪುರ ಎಂಚಿನ ಬಾವುಟ ಕುತ್ತುದು ಬತ್ತಿನಾರಿಗೆ ಅಂಚಾರ ಒಂಜಿ ಸಂದರ್ಶನ ಬೋಡು ಅಂಚಾರ ಪೋದು ಬರ್ಕಾದ್ ಸಂಗತಿ ನಮ್ಮ ಸಂಗತಿ ಗೊತ್ತುಜ್ಜಿ ನಾ ಮಾರೆ ಆ ಜನ ನೀ ಎಂಜಿನಿಗೆ ಬತ್ತೀನಿ ಸಂದರ್ಶನಗೂ ಉದರಂಜನಿಂದ ಏರ್ನ ಎನ್ನ ವಾಮನ ಎಂದು. ವಾಮನೆ. ವಾಮನೆ ತಿರುವಂಗೂರು ವಾಮನೇನ ಎನ್ನ ವಾರ್ತ ವಾಮನ ವಾರ್ತೆ ವಾಮನ ವಾಮನೆ. ಆ, ವಾಮನ ಆ ಜನ ಪೋತುನೊಂದು ದುಮ್ಮ ಪೋತುನೊಂದು ಇದೆ ಈತ ಆ ಜನನು ಸಂದರ್ಶನ ಮಲ್ಪೆರೆ ಬರ್ತ. ಅಲ್ಲ, ಅಲ್ಲ, ಅಲ್ಲ. ಈ ಕುಲ್ಲು ಕುಲ್ಲು ಮೆ, ಕುಟ ಬಾಬು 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 ಈ ಗುಲ್ಲು ಮೆ ಈ ಕುಲ್ಲು ಬಾಬು ಕುಲ್ಯ ಆ, ಈತ ಸುರೂಕು ಎಂಕಲ್ನ ಸಂದರ್ಶನ ಸಂದರ್ಶನ ಮಲ್ಪು. ಮಲ್ಪು ಬುಕ್ಕ ಆ ಜನ ತಾವು ಆತ ಎಂಚಿಲೆಗಿಲ್ಲ ಸಂದರ್ಶನ ಅಲ್ಪನೆ. ನಮ್ಮಳ ಪೋತನತ ಚಂದ್ರ ಪೋತನತ ದೋಡೆ ಚಂದ್ರನ ಅಲ್ಪ ನಮ್ಮಳ ಪೋತನತ ಚಂದ್ರನಾಡೆ ಆಡೆ ಮಿತ್ತ ಇಲ್ಲಾಡೆ ಚಂದ್ರನ ಇಲ್ಲಾಡೆ ಗತ್ತು ದಾದೆ ಕೆರೆಂಗಣ ಯಾರ ಕೆರೆ ಕಂಡ್ರೆ ಅತ್ಯ ಚಂದ್ರ ಲೋಕೋಗು ಎಂಕುಲ್ ಪೋತ ಬನ್ನಿ ಏರ್ ಗೊತ್ತುಂಡ ಮೇ ಜನ ಏರ್ ಗೊತ್ತುಂಡ ಏರ್? ಜಗದೀಶ ಉಚ್ಚಿಲದಾಯ Jagadish ಉಚ್ಚಿಲದಾಯ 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 ಅತ್ತು ಉಚ್ಚಿಲ ತಾಯ ಉಚ್ಚಿಲ ತಾಯ ಅಯ್ಯೋ ದೇವರೇ ಎನ್ನ ಬುದರ್ ಗೊತ್ತುಂಡ ಅಯ್ಯಾರ್ ಐವಾರ್ ಐವವಾರ್ ಅಯ್ಯಾರ್ ಅಯ್ಯಾರ್ ಅಯ್ಯರ್ ಅಯ್ಯಾರ್ ಕೇರಳದ ಓಳು ಕೇರಳಡು ಓಳು ಕೇರಳಡು ದಯನ ಅದು ಊರು ಒಂದು ಎಂಕ್ಲೆ ಪಂಡ ಎಂಕ್ಲೆ ಕೆಲವು ಅಂಚಿನ ವಿಷಯ ಗೊತ್ತಿಪ್ಪುಡು ಎನ್ನ ಎರ್ನಾಕುಲಂ ಮುಡುದಲ ಅಂಚಿ ಅಂದ ಎರ್ನಾಕುಲಂ ಅಂಚಿ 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 ಓ ನಿಕ್ಲ ಬಣ್ಣಗ ಓ ಮಾತ ಊರು ತಿಕ್ಕುಡಿರಿ ಬಣ್ಣಗ ಕೆಲ ಊರು ತಿಕ್ಕುಡು ಮಾರೆ ಅಂಚ ಎರ್ನಾಕುಲಂ ಈ ಪೂರ ಇಂಚನೆ ಅತ್ತ ದೈರ್ದ ಬಲ್ಲ ಸಾದ ಊರ ಬಣ್ಣೊಚ್ಚು ಮಾರೆ ನಮ್ಮ ಮದ ಮಲಮಲ್ಲಗಳು ಉಳ್ಳೇರು ನಮ್ಮ ಇಂಚಿ ಬರ್ತದೆ ನಮ್ಮ ಮುಲ್ಪ ಬರ್ತದೆ ಜಾಗ ಮತ್ತ ಎತ್ತದೆ ನಿನ್ನ ಬರಂಗಿ ಮತ್ತ ಬಾರ್ದು ಮುಲ್ಪ ನಿಗುಲ್ದು ಎನ್ನ ಬರಂಗು ಮಾರೆ ಪರಂಗಿ ಬಿಲಕ್ಕಾಯಿ ಬಾರ್ದು ಇದು ಅವು ಅಂಚೆ ಒಟ್ರಾಸಿ ಮಾತೆರ್ನ ಮಾಡ್ಯಾರ ಆಪುಜಿ ಆಂಡಲ ಒಂಜಿ ಚೂರು ಮಾರೆ ನಮ್ಮಲ ಒಂಜಿ ಚೂರು ಸಾಧನೆ ಈರ್ನ ಕೃಷಿತ ವಿಷಯ ಬಣ್ಣಾಗ ಈರ್ನ ಸಂದರ್ಶನ ಇಟ್ಟು ಬೇತೇನೆ ಬಾಡ್ಗ ಪರಂಗಿ ಪರಂಗಿ ಬಿಲಕ್ಕಾಯ್ದ ವಿಶೇಷ ಮೇನ ಬಾತೇರ್ ಮಾರೆ ಚಂದ್ರ ಚಂದ್ರಲೋಕದ ಎಂಡಿಗ್ಲು ಪೊಕ್ಕಡ ಅಂಚೆ ಬರ ಎಂಚಿನ ಅಣ್ಣ ಎಂಕಲ ವಾರ್ತೆ ಓದುನ ಮುಲ್ಪತ್ತವು ಅವು ಎಂಕಲ ಅಲ್ಪ ಓದುನವು ಇಡೀ ದೇಶ ವಿದೇಶ ಹೋಗ್ಬಿಡು ಪೊಕ್ಕಡೆ ನಿಕ್ಲ ಪುರ ಇತ್ತಿನಲ್ಲಿ ಪುರ ಎಲ್ಲೆಲ್ಲ ಈ ಎಲ್ಲೆಲ್ಲಿ ವಿಷಯ ಮಾತ ಬರ ಆಪುಜಿ ಓಲ್ಲ ಓದುಲೆ ಮಾರ್ಯಾರೆ ಒಂದು ಎಲ್ಲಿ ನಂಗೆ ಚಂದ್ರಲೋಕ ಹೋಗ್ಬೋತಿನ ಮಾರೆ ಮುಂಗೆ ವೈದಿನಿ ಅವು ಎಂಚಿನ ಅಳಬರ್ಪುಂಡು ನಿಕ್ಲೆ ಈ ಪ್ರಾಯ ನಿಕ್ಲಿಗ ಆಪುಜಿ ಏನ್ ಮರೆ ನಮಕ್ ಮಾತ ಮರಗಿರಂಗಿ ತಿಂದದು ಕಪ್ಪ ತಿಂದದು ಅಂಜ ಮಾತ ಕಪ್ಪ ಕಪ್ಪ ಮರಗಿರಂಗ ಕಪ್ಪ ಕಪ್ಪ ಅತ್ತಿ ಮರೆ ಕಪ್ಪ ಕಪ್ಪ ಅನ್ಪುಂಡು ನಮ್ಮ ಅಲ್ಪ ಆ ಮರಗಿರಂಗ ತಿಂದ ಕಪ್ಪ ಬರ್ಪುಂಡು ಕಪ್ಪ ಬರ್ಪುಂಡು ಕಪ್ಪ ಕಪ್ಪ ಅನ್ಪುಂಡು ನಮ್ಮ ಕೇರಳ ಓ ಕೇರಳದ ಭಾಷೆ ಕಪ್ಪ ಎಂಕಲ್ನ ತುಳುಟ್ಟ ಅನ್ನಗ ಕೆರಂಗ್ ಎಡ್ಡೆ ವಿಷಯ ನಿಕ್ಲು ಈ ನನ್ನ ಕೃಷಿ ಬಗ್ಗೆ ಬರೇನಾಗ ಕೃಷಿ ತೆಂಕಲ ಒಂಜೊಂಜಿ ವಾರಡು ವಿಶೇಷ ಕೊರಪ ಈ రెండు ದಿನಪತ್ರಿಕೆ ತಿಟ್ಟು ಕೃಷಿತ್ತ ಬಗ್ಗೆ ಬರೇನಾಗ ಈರ್ನ ಬರೇಕ ಈರ್ನೆಂಚಿನ ಚಂದ್ರಲೋಕ ಹೋಗ್ಬೋತಿ ನಾವು ವಿಷಯ ಈ ಅಂದ್ ಚಂದ್ರಲೋಕದ ವಿಷಯ ಬರ ಈರ್ನ ಇತ್ತೆಂಚಿನುಂಡು ಇತ್ತೆ ಇಲ್ಲುಂಡು ಉಪಕಾರ ಗ್ರಹ ಉಪಕಾರ ಉಪಕಾರ ಗ್ರಹ ದಿನ್ಮುನ ಅವು ಉಪಕಾರ ಉಪಹಾರ ಏನನ್ನು ಸರಿ ಮಾಡಿ ಬೇರೆ ಬರೋಡ್ಚಿ ಮಾರೆ ಉಪಕಾರ ಗ್ರಹ ಈರೆಣ್ಣು ಈ ಜನ್ಮೋಡು ಏರಿರ್ದಲ ಸರಿ ಮಲ್ಪೆರ ಆಪುಜಿ ಒಂಜಿ ದೆಟ್ಟಾಡಲ ಸರಿ ಉಲ್ಲ ಉಡುಪಿ ಉಡುಪಿ ಉಪಹಾರ ಗ್ರಹ ಮೇನ ನಮ್ಮ ನಮ್ಮ ಉಡುಪಿ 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 ಉಪಹಾರ ಗೃಹ ಉಡುಪಿ ವೇತಾವ ಉಡುಪಿ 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 ಉಪಹಾರ ಗೃಹ ಅಂದ್ರೆ ಪನ್ಪುನ ಜನ ಐಕ್ ಎಂಕುಲ ಶುಚಿ ರುಚಿ ಇನ್ನೊಂಜಿ ಅಂಕಣ ಮಲ್ತಂದಲ್ಲ ಐಟ್ ಈರ್ನ ಬರೆಕ ಅವೇ ಈರ್ನ ಈರ್ನ ಎಂಚಿನ ತಿಂಡಿ ಮಾತಂಡು ಈರ್ನ ಉಪಹಾರ ಕೇಂದ್ರ ಎಂಚಿನ ವಿಶೇಷತೆಲುಲ್ಲ ಐಟ್ ಈರೇ ಪಡೆದುಕ ಬರ್ತಾರ ಇನ್ನು ಮಾತ ಐಟ್ ಬರೆಕ ನೆಟ್ಟು ಮಾತ ಆಪುಜಿ ಇಂದು ಎಂಕುಲ ಒಂಜಿ ವಿಶೇಷತೆ ಬೇತೇನೆ ಅವೇ ಮಾಡ್ಲೆಲ್ಲ ಪೊಕ್ಕಡೆ ಈಗಲೇ ಸಾಧಿ ಗೊತ್ತುಂಡ ಓಳೊಂದು ಇಲ್ಲು ಗೊತ್ತುಂಡ ಇಂಚಬಹುದು ಇಂಚಬಹುದು ಅಂಚಬಹುದು ಅಂಚಬಹುದು ಆ ಪೆದ್ದ ಮೇಟ್ ಇಂಚ ಜತ್ತು ಇಂಚ ಬರ್ತದೆ ತಿಕ್ಕುಣಿ ಎಂಚಿನ ಪಂಡಿ ಇಂಜಬಹುದು ಇಂಜಬಹುದು ಬಂಡೆ ಓಳು ತಿರುಗಿ ಬುಕ ನಿಕ್ಕಿ ಎಂಕಲ್ನ ಸಂದರ್ಶನ ಮಾಡಿದ್ರೆ ಸಂಕಟ ನಿಕ್ಕಿ ನಿಕ್ಕಿ ಎಂಕಲ್ ಆಯನ ಇಲ್ಲ ಬಂದ್ರೆ ಎಂಕಲ ಕುಟುಂಬದೇನೆ ಬರ್ಚಿ ಎಂಕ್ಲೆ ಬೇತಾರಲ್ಲ ಗೆಲುವ ಕೇಳಿ ಮಾರೆ ಪೋಲೆ ಪೋಲೆ ಮಾರೆ ಈ ಬರ್ ಬಾವ ಏನಾರ ಆಯ್ತಾನೆ ಬರ್ ಆವ ಬೇರೆ ಪಿದೈ ದೇಶದಾರುಳ್ಳೆ ಏರೆ ಗೊತ್ತು ಈ ಏರೆ ನಿನ್ನ ಕುಟುಂಬದಗಳಿಗೆ ಐಕ್ಯ ಅನ್ಬಿಡ ಉಚ್ಚಿಲದಯ ಐಕ್ಯ ಬಂದ್ಬಿಡು ಪ್ರಾಯ ಬುಕ್ಕ ಪೀಲಿಲ ಬದುಕೇರ ವಲ್ಲಿ ಮಾರೆ ಮರ್ಯಾದೆ ಇಜ್ಜಿ ನಾಯಿ ಸಮೇತ ಮೂಸುಜು ಮಾರೆ ಅಂದ್ ಮಾರೆ ಅಪ್ಪ ನಂಗೊಂಜಿ ಮರ್ಯಾದೆ ಉಂಟು ಅಯ್ಯಡೆ ನಮಗೆ ಏರಿಗೆ ಎಂತದಾದವರು ನಮ್ಮ ಏದಿಂದ ನಂಗೆ ಗೊತ್ತುಂಡತ್ತ ಸೇರಿಲೆ ಸೇರಿಲೆಯ ಧಗ ಧಗ ನಲಿಪುಲೆ ನಲಿಪುಲೆಯ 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 ಸಿರಿಗೆ ದೇಶ ಬಿದೈದ ಕರದಿ ಪೋವಂದಿ ಭಾಗ್ಯೋ ಆಂಡಲ ಸುರುತ ಚಂದ್ರನ ತೂಗಿ ತಂಪದ ಬಿದ್ದು ನಮ್ಮ ಸಿರಿಯ ಚಿಂತಿಸಿ ದೇಶ ಬಿದೈದ ಕರ ಇಲ್ಲದೆ ಪೋವಂದಿ ಭಾಗ್ಯೋ ಆಂಡಲ ಸುರುತ ಚಂದ್ರನ ತೂಯಿ ತಂಕೊದ ಬಿರ್ದು ನಮ್ಮ ಕೇಳಿ ಬಿರ್ದು ನಮ್ಮ ಆ ಯಾನ ಜೀವನದ ಬಗ್ಗೆ ಆಲೋಚನೆ ಮಲ್ಪುಂಡು ದಾನೆಂದು ಪರಪ್ಪುನ ಕಡಲಿಪ್ಪುಂಡು ಆ ಕಡಲ್ಡು ಎಡ್ಡೆಂತನ ನೀರ್ಲಾ ಪೋಪುಂಡು ಹಾಲು ನೀರ್ಲಾ ಪೋಪುಂಡು ಪುನಲಾ ಪೋಪುಂಡು ಕಜೌಲಾ ಪೋಪುಂಡು ಮಾತೆಲ್ಲ ದೆತೊನ್ನಂಚಿತ್ತನ ಕಡಲು ಐಟ್ ಐಕ್ ಒಂದು ಬೋಡುಂದು ತೋಜುಂಡು ಐನ ಮಾತ್ರ ದಿವೊಂದು ಒರಿನೆನು ಪಿದಾಯಿ ದಕ್ಕುಂಡು ಯಾಮ್ ನಮ್ಮ ಇಪ್ಪುನ ಮಣ್ಣದ ವಿಷಯ ಪಾತಿರ್ನು ಭಾರತ ದೇಶ ಭಾರತ ದೇಶದ ಬಗ್ಗೆ ಇಂಕೊಂಜಿ ಅಭಿಮಾನ ದುಂಬಿಜ್ಜಾನ್ ಇತ್ತ ಬತ್ತನಿ ಅವೆಂಚು ನಾಯಿ ಗೊತ್ತುಂಡೆ ಯಾನಿತ್ತ ಒವ್ವ ಒಂಜಿ ದೇಶದ ಬತ್ತನೆ ಭತ್ತದ ಮೂಲ ಉಲ್ಲೆ ಅಂದ್ ಪನ್ಪುಣ ಇಡ್ದಲ ಮುಲ್ಪಂಜಿ ಉಂತರ ಜಾಗೆ ಕೊಡ್ತಾರತ್ತ ಅಂದಪ್ಪ ನಮ್ಮ ಮಲ್ತನ ಸಾಧನೆ ಎಲ್ಲ ಅಂಚೆನೆ ಉಂಡು ಓಹೋ. ಅವು ಬೇತ ಪ್ರಶ್ನೆ ಚುರುಕು ಚಂದ್ರನ್ ತುಯಿನಿ ನಮತೆ ಆಯ್ ಬರಿತಿಲ್ಲದ ಬರಿತಿಲ್ಲದ ಚಂದ್ರತ್ತು ಮಿತ್ತು ಚಂದ್ರ ತೋಜಾಣ ಇರೆ ಅಂದು ಆ ಚಂದ್ರನ್ ಸುರುಕು ಅಡೆ ಚಂದ್ರಲೋಕ ಚಂದ್ರಯಾನ ಅಂದ ಹಾ ಅವು ಸುರುತ ಚಂದ್ರಯಾನ ಎನ್ನ ಅಂದ ಬಕ್ಕ ಛ ಛ ಛ ಅವು ಮುಲ್ಪರ್ದತ್ತು ಎಂಕಲ್ನ ದೇಶ ಅವ್ರದ್ದು ಅಲ್ಪ ಪೋದ ಹಿಡ್ದು ಬೊಕ್ಕ ಸುಮಾರು ಎಂಕ್ ಪ್ರಶಸ್ತಿ ಪೂರ ಕೊರಿಯರ್ ಅವಳು ಅಂದಪ್ಪ ಪೂರ ಇತ್ತ ಪೂರ ಎಂಕಲ್ ಲೆಕ್ಕಂತನ ಪ್ರಾಯದಕ್ಲೆ ಪೂರ ಮಲ್ಲ ಅಲ್ಪ ಒಂದಿಜ್ಜಿ ಇತ್ತ ಪೂರ ಪೊಸ ಪೊಸ ಜವನೀರು ಅಂದಪ್ಪ ಇತ್ತ ಪೂರ ಚಂದ್ರಲೋಕೋಗು ಮದಿಮೆ ಅದ್ ಪೋಪುನ್ ಮಾತ ಹಾ ಹಾ ಮದಿಮೆ ಅದ್ ಪೋದ ಅವಳೆ ಒಂಜಿ ಬಾಳೆ ಆಯ್ ಬೊಕ್ಕ ಬರ್ಪುನ್ ಅಂಚ ಪೂರ ಎಂಕುಲು ಅಪಗ ಪೋಣಗ ಎತ್ ಬಂಗ ಇತ್ತನ್ ಚಂದ್ರಲೋಕೋಡು ಅಂದಪ್ಪ ಎಂಕುಲು ಪೋದ ಸಾದಿ ಪೂರ ಮಲ್ತೋದಿತ್ತನಿ ಇತ್ತದಕ್ಲ ಇಟ್ಟು ಪೋಂದು ಇತ್ತ ಇತ್ತ ಮಾತೆರ್ಲ ಪೋಂದು ಆಬಡ ಇಪ್ಪಡು ನಮ್ಮ ಒಂಜಿ ಭಾರತೋಡು ಒಂಜಿ ಬರಿ ಇಟ್ಟು ಒಂಜಿ ಉಳ್ಳ ಆತಿ ಪನ್ಪುನವೇ ಸಂತೋಷ ಆ ದೇವರಿಗೆ ಓಡೆ ಮುಟ್ಟ ನಮ್ಮ ಬೋಡುನ್ ತೋಜುಂಡು ಒಡೆ ಮುಟ್ಟ ಬದುಕಬಿ ಆತಿ ಕಡೆ ಕೊಂಜಿ ದಿನ ಹಾ. ಮಾತೆರ್ಲಕ್ಕಲ್ಲ ನಮ್ಮಲ್ಲ ಪೋಪುಣ್ಣೆ ಆತಿ ಎರ್ಲ ಶಾಶ್ವತ ಅಂಡ ತೋಡು ಇಲ್ಲಲೇ ಇಲ್ಲ ಇಲ್ಲ ದಕ್ಕುಲು ಬರೋಲಿ ಅತ್ತ ಬರಂದೆ ಬಾಕಿಲಿ ಪುಣೈಕೆ ಇಲ್ಲಿ ದಿಕ್ಕಿ ಈತು ಬಿಡ್ತಾಂಜಿ ಅಣ್ಣ ನಮಸ್ಕಾರ ನಮಸ್ಕಾರ ಯಾನು ವಾಮನಿ ಎಂದು ವಾಮನಿ ವಾಮನಿ ಒಲ್ಪಾಡ್ದು ಒಲ್ಪಾಡ್ದು ಯಾನು ವಾರ್ತೆ ಓದುನ ವಾಮನಿ ವಾರ್ತೆ ಓದೋಣ ವಾಮನಿ ಅಲ್ಲ. ದಾಣೆ ಬತ್ತಾರು ಒಂದು ಮೂಳು ಬಾರಿಮಲ್ಲ ವಿಜ್ಞಾನಿ ಪಿದೈರುರ್ದು ಬತ್ತಾರ ರೀ ಅತ್ತ ಡಯರ್ ಹಾ ಯಬ್ಬಾ. ಯಾಣಿ, ಯಾಣಿ. ಎಂಚ ಡಯರ್ ಡಯರ್ ಯಾಣಿ ಒಂಜಿ ನಮ್ನೆ ಬಂಜಿ ಗಾಲ್ ದಿಂಜಿಲೆ ಕಾಲಿ ಹಾ ಪುದರ್ ಮಲ್ಲತಿ ಪುದರ್ ಮಲ್ಲ ಜನಲ ಮಲ್ಲ ಅದ ಅದ ಇರ್ನ ಬಗ್ಗೆ ಮಾತ ತೆರಿಯೊಂದೇನೆ ಇರು ಪಿದೈರುರ್ದು ಚಂದ್ರಯಾನ ಪೋಯಿನಿ ಚಂದ್ರಯಾನ ಮಾಡ್ತಾನೆ ಸುರಕು ನಮ್ಮ ಅಲ್ಲ, ಅಲ್ಲ. ಬಕ ಐದು ಕೀರು ಭಾರತకు ಬತ್ತೀನಿ ಭಾರತకు ದಾಯ ಬತ್ತಣಿ ದಯ ಬತ್ತೀನಿ ನಮಕ್ ಭಾರತದ ಕುಳ್ಳೆತ್ತಣಿ ಇರು ಎಂಕಲ್ನ ದೇಶಡು ಉಂಟೋಡು ಅಂದ ಇರ್ಮೂಳು ಅತಿಥಿಯಾದ ಉಂಟೋಡು ಎಂಕಲ್ನ ದೇಶಗು ಯಾ. ಈರೊಂಜಿ ತೂಕ ಈರೊಂಜಿ ದಿಣ್ಣ ಇರುದು ಕಂಡಾಟೆ ದಿನ್ನ ನಿಜ ಯಾನ್ ದಿಣ್ಣ ಹೆಂಗ್ ಗೊತ್ತುಂಡು ಯಾನ್ ತೂಕೊಂದಿಪ್ಪೆ ದಿನೋಲ ಅವ ಮರಳು ಬಾಂಧಲ್ಲ ಜಾಗ್ರತೆ. ಅಂಚತ್ತ ಬೇರೆ ಯಾನ್ ಇರ್ನ ಸಂದರ್ಶನ ಬತ್ತೀನಿ ಸಂದರ್ಶನ ಅಲ್ಲ ಹಾ ಬಲ ಕುಳ್ಳು ಪಂಡ ಮಿತ್ತು ಕುಳ್ಳು ಯಾನ್ ಮಿತ್ತು ಎಲ್ಲ ಇಲ್ಲ ಯಾನೇ ಮಿತ್ತು ಈ ಮಿತ್ತ ಇರು ಓಲ್ಲ ಕುಳ್ಳುಲೆ ಇತ ಎಂಕ್ಲೆಂಚ ಮಂಟೆ ಈರ್ನ ಒಂಜಿ ಸಂದರ್ಶನ ಗೆತೊಂದು ದೆನ್ನು ಬೇತೆ ಬೇತೆ ವಿಭಾಗೋಡು ಪಾಡ್ ನಿಡುಲ್ಲ ಕುಂಟು ಒಂದೇ ಅವ ಕುಂಟ ಅವು ಬೊಕ್ಕ ಬೇತೆ ಕುಂಟು ಬೊಯ್ ಬೊಕ್ಕ ಕಣಪ ಎಂಕ್ಲ ಅವೇ ಸರಿ ಹಾ ಮಲ್ಪು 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 ಈರು ಇತ್ತೆ ಈರು ಪುಟ್ಟಿನಲ್ ಪಡ್ದು ಆಡೆ ಚಂದ್ರಯಾನ ಪೋದು ಅಲ್ ಪಡ್ದು ಭಾರತ ಬತ್ತಿನಾಡೆ ಮುಟ್ಟದ ಎಂಕ್ಲೇ ತಿಕ್ಕನ ವಿಷಯ ಬೇತುಂಡು ಅಂಡ ಈರ್ನೊಂಜಿ ಅನುಭವ ಬೇತೆಪ್ಪುಂಡು ಅಂಚ ಈ ರೀತಿ ಪಿದಾಡ್ನಲ್ ಪಡ್ದು ಚಂದ್ರಯಾನ ಗೆತ್ತಿನಲ್ ಪಡ್ದು ಇಡೀ ಬತ್ತಿನಾಡೆ ಮುಟ್ಟದ ಈರ್ನೊಂಜಿ ಅನುಭವ ಐತ ನಡುಟ್ಟು ಮುಂದಿತ್ತ ಈ ಸುದ್ದಿ ಉಂಡತಿ ಇಡೀ ನಮ್ಮ ಬೇತೆ ಬೇತೆ ವಿಭಾಗಡು ಒಪ್ಪುಂಡು ನಮ್ಮ ಬೇತೆ ಬೇತೆ ವಿಭಾಗಡ್ ಬಂಡ ಆಕಾಶವಾಣಿ ಬಜಿ ಕೇಣ್ಣಕ್ಲೆ ಮಾತ್ರ ಸ್ವರ ಕೇಣ್ಣು ಒಂಜಿ ವಿಭಾಗ ಇಪ್ಪುಡು ಐದು ಬೊಕ್ಕ ಖಾಲಿ ಓದುನಕ್ಲೆ ಒಂಜಿ ವಿಭಾಗ ಇಪ್ಪುಡು ಐದು ಬೊಕ್ಕ ಈರೇನೊಂಜಿ ಕುಳ್ಳದೆಂಕ್ಲ ಪಿ ದೂರದರ್ಶನ ತೋಜವನ ಪ್ರಯತ್ನ ಮಲ್ಪ ಅಂಚ ಇಡೀ ದೇಶ ವಿದೇಶ ಹಳ್ಳಿ ಹಳ್ಳಿ ಇಡೀ ಇರ್ನ ಪುದರ್ ಅಟ್ಟುಂಡಣ ಇದ ಪಂಡ ಒಂದು ಇತ್ತ ಪೂರ ಮಾತೆರೆಗಳ ಗೊತ್ತಾಪಣ ಗ್ರಾಮ ಗ್ರಾಮಡು ಒಂಚೂರು ಆಲೋಚನೆ ಮಲ್ಪಡ ಐದು ನಿಮಿಷ. ದಯವಿಟ್ಟು. ಇತ್ತ ಮಾತೆರೆಗ್ ಗೊತ್ತಾಪಣ ಇತ ನೆಟ್ಟಿ ಆನುಲ್ಲ ಸುಳ್ಳು ಮಿನಿ ಪಂಡೆಂಡ ನೆಟ್ಟಿ ವಿಷಯ ಇಪ್ಪುನವಳಿ ಇಂದು ಇತ್ತೆ ವಿಷಯ ಎಡ್ಡೆಂದ್ರವಿ ಈರು ಸಾಧನೆ ಮಲ್ತನಿಗಿರಿ ಬೆತೆ ಬೆತೆ ಹಲ್ಲಿಡ್ದು ಸಮೇತ ಸನ್ಮಾನ ಆಪುಂಡು ಪ್ರಶಸ್ತಿಲು ಬರ್ಪ ಗೌರವ ಮಾನದಿಗೆ ಪೂರ ಆಪುಂಡು ಒಂಜಿ ಸುಳ್ಳುಂದು ಗೊತ್ತಾಂಡ ಈರೆ ನಿಂಗ್ ಓಲು ಮತ ಬೆರಿ ಬತ್ತದ ಹಾಕುವರು ಇಲ್ಲಿದ್ದು ಪಿದೈ ಬಾರ ಎಜ್ಜೀರು ಅವಳ ಇರೇನ್ ಜೀವಪ್ಪ ಬುಡಿಯರ್ ನಿನ್ನ ಪುಣ್ಯ ಮಾರೆ ಎಂಕ ಬಲಿಪರ್ಲ ತೀರುಜಿ ಮಾರೆ ಜೀವ ಅಂಚ ಮಲ್ಲೆ ಬಾರಿ ಜಾಗೃತೆ ಅವಡು ದಯವಿಡ ಸತ್ಯನೇ ಮನೋಡು ಈರು ಪಂಡಿನಾತಲ್ಲ ಒಂಜಿ ದಯಬಂಡ ಅವು ಸತ್ಯ ನಂಡ ಬುಕ್ಕೋರೆ ಕಾಣು ಅತಿ ಬೊಕ ಇಂಚಿನ ವಿಷಯ ಪೂರ ವಂಚನೆ ಅಲ್ಪೆರದ್ದಿ ಎಂಕ್ಲುಂಡತೆ ಎಂಕ್ಲನ ದೇಶ ನಮ್ಮ ಭಾರತದ ಒಂಜಿ ವಿಶೇಷ ಗೊತ್ತುಂಡೇರಿ ಒರೇನು ವ್ಯಕ್ತಿನಿ ಏತು ಮಿತ್ತದಳ ದೀಪ ಧರ್ಮದ ಬಗ್ಗೆ ವಾ ಉಪನ್ಯಾಸ ಮಲ್ಪಡು ಎಂಚಿನ ಎಂಕ್ಲಕೇನು ನಿಕ್ಲನ ಸಾಧನೆದ ಬಗ್ಗೆ ಎಂಕ್ಲಕೇನು ಎಂಕ್ಲಿಗೆ ನಿಕ್ಲ ಮಿತ್ತ ಅಭಿಮಾನ ಉಂಟು ಅಂಡ್ ಐಟ್ ವಂಚನೆ ಮಲ್ತಾರು ನಿಕ್ಲ ಭವಿಷ್ಯ ಇಡೀ ಮುಗಿನ ಮೆ ಪಣ್ಣಾಗ ಮೇನ ಪತ್ರಿಕೆ ಬಾರಿ ಎಡ್ಡೆತ್ತಲೆಕ್ಕ ತೋಜು ನೇರ ದಿಟ್ಟ ನಿರಂತರ ನಿತ್ಯ ನಿರಂತರ ಅತ 24 8 ಉಂಡು 7 ದಿನಟ್ಲ 24 ಗಳಿಗೆಲ್ಲ 24 7 ಪಣ್ಣ ಆತ ಒಂಜಿ ನಿಖರ ನೇರ ದಿಟ್ಟ ನಿರಂತರ ವಿಜ್ಞಾನಿಲೆ 24 7 ಉಂಡು ಬುಕ 17 ಮಾರ್ದುನ ಕೇಳಿ ಮಾರೆ 7 ದಿನಟ್ಟು 24 ಗಳಿಗೆಲ್ಲ ನಿರಂತರ ನಿತ್ಯ ನೂತನ ನಿತ್ಯ ನಿರಂತರ ಅಪಂಡ ಯಾನ್ ಸುಳ್ಳು ಪನ್ಪಿಳೆ ಕೈಜಿ ಸುಳ್ಳು ಪಂಡಿಂಡ ದೆಟ್ಟಿ ತಿನ್ಪರ್ ಯಾನು ಸತ್ಯ ಪನ್ಪೆ ನಿಕ್ ಕೇನ್ನ ಮನಸ್ಸುಂಡು ನಂಡು ಸತ್ಯ ಪನ್ಪೆ ನಿಗಂಟು ಎಂಕಲ್ನ ದೇಶ 14 ಜನ ಮುಲ್ಪಾಡ್ದು ಪಿದಾಡಿಯ 14 ಜನ 14 ಜನ ಪಿದಾಡಿಯ ಎಂಚ ಪಿದಾಡಿಯರು ಪಿದಾಡಿನ ಒಂಜಿ ಮಲ್ಲ ಒಂಜಿ ಬಾಹ್ಯಾಕಾಶ ನೌಕೆ ಮಲ್ಲ ಆಯ್ತು ಅಡಿಕ್ ಸೂಕೊರ್ಪುನು ಮಿತ್ ಪೋಬಿಡವು ತಂದ ಜಾಪನಿ ಪಣ್ಣ ನಿಕ್ ಸುರುರ್ದೆ ಪನ್ನೋಡು ಮಾರ ನಿನ್ನ ಪೂರ ಬೊಕ ಒಂಜಿ ಚೂರು ತತ್ತ ನನ್ನ ನಿಕಲ್ ವೈಟ್ ಪೋಯಿನಿ ನಿಕಲ್ ಪಿಜಿಂಡ್ ಪೋಯಿನಿ ನನ್ನ ಕೇನ್ ಬಾಯಿ ಇತ್ತ ಸುರು ಕೌಲ ಅಡಿಕ್ ಸುವರ್ಣತ ಒಂದು ಸುಳ್ಳುಂದಂಡ ತರಕ್ಕೆ ಸುವ ಬೊಕ ಅಂಚಿನ ಸಮಸ್ಯೆ ಬರ್ರೆ ಬಲ್ಲಿ ಐಕ್ ಬಾರ್ದು ಕೇಣಿ ಪನ್ಪುನಿ 14 ಜನ ಪೋಯ 14 ಐಟ್ 4 ಜನ ಅಲ್ಪ ಒಂದು ಇಜ್ಜಂದೆ ಗಾಳಿ ತಿಕ್ಕಂದೆ ಸೈತ ಓ ಆಮ್ಲಜನಕ ಇಜ್ಜಂದೆ ಆಮ್ಲಜನಕ ಇಜ್ಜಂದೆ 4 ಪೋಯ 4 ಖಾಲಿ 4 ಯಾನ್ ಇಜ್ಜಂದೆ ಯಾನ್ ಒರಿನ ಪತ್ತೆಟ್ಟಿ 4 ಇರಿ ಇಪ್ಪುಡ ಪಾತೆರುವರೆ ಪನ್ನೆ ನಿಕ್ಕ ಅರ್ಥವರ ಪನ್ನ ಇರಿ ಇರಿ ಯಾನ್ ಎಂಚದೋಜುವೆ ಯಾನ್ ಈ ಪತ್ರಕರ್ತೆ ಮಾರೆ ಅಂದ ಮಾರೆ ಈ ಪತ್ರಕರ್ತೆ ಅಂದ್ ಯಾನ್ ಪಂತನ ಸುಳ್ಳೊಂದು ಗೊತ್ತಂದ ಮುಳ್ಪದ ಕುಲ ಹಾಕುಜೇರ ಮಾರೆ ಐಕ್ ಬಂಡಿ ಆ ಪತ್ತೆಟ್ಟಿ ಯಾನುಳ್ಳೆ ಪತ್ತೆಟ್ಟಿ ಇರುಲ್ಲ ಆ ಪತ್ತೆಟ್ಟಿ ಯಾನುಳ್ಳೆ ಪತ್ತೆಟ್ಟ 5 ಜನ ಆಯ್ತ ಉಳ ಐತೇರಿ ಪಿರವರಿನ 5 ಏನುಳ್ಳ ಯಾನುಳ್ಳೆ ಆ ಪಿದಾಯಿ ಬತ್ತನ 5 ಯಾನುಳ್ಳೆ ಯಾನ್ ಇತ್ತನ್ನ ಅಂದಳ ಅದೇ ಎತ್ತದು ಅಲ್ಪ ಪೋದು ಚಂದ್ರನ ಅಲ್ಪ ಜತ್ತನಾಗ ಯಾನ್ ಒರಿಗಿ ಎನ್ನೊಟ್ಟಿಗಿತ್ತನ 4 ಆ ಎನ್ನ ನೌಕೆದ ಉಳ ಇತ್ತೇರಿ ಜತ್ತಿ ನೀರು ಯಾನ್ ಒರಿಗಿ 4 ಜನ ಉಳಾಯ ಬಾಕಿ ಉಳ ಇತ್ತೇರಿ ನೌಕೆದ ಉಳಾಯಿ ಆ ನೌಕೆನ್ ಪುರ ಎಂಚಾಗ ದಾದಾ ಆ ಚಂದ್ರನ ಅಲ್ಪ ಎಂಚ ಪುರ ಒಂದು ಮಲ್ಪ ರಾಕಲ ಅಲ್ಪ ಇತ್ತೇರಿ ವರದಿ ಕೊರ್ರ ಭಾವಚಿತ್ರ ಅಂದ್ ಯಾನ್ ಒರಿಯ ತೀರ್ಥ ಜತ್ತನಿ ಒರಿ ತೀರ್ಥ ಜತ್ತಾರೆ ತೀರ್ಥ ಜತ್ತನತ್ತೆ ತೀರ್ಥ ಜತ್ತನಿ ಚಂದ್ರನ ಮಿತ್ತು ಈತ ಪಾತ್ರೆ ಈ ಅಂಚ ಪಿದೈ ಊರ್ದ ಇಲಾಖ ಪಾತ್ರೆ ಪೊಂಗಿ ಕಟ್ ಬನೆ ಮರಲ ವರ್ತದೆ ಮರ್ಯಾದೆ ಬೋ ವರ್ತದೆ ಆಯ್ತು ವಾರ್ತದೆ ವರ್ತದೆ ವರ್ತದೆ ವೇತೆ ಹಾ ಅಣ್ಣತ್ತ ಅಲ್ಪ ಯಾನ್ ಪಿದೈ ಜತ್ತದೆ ಚಂದ್ರನ ಪುರ ತುಯ್ಯೆ ಎಂಚಿ ಚಂದ್ರನ ಮಣ್ಣು ಆ ಕುಳಿ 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 ಇಂದು ಚಂದ್ರನ ಅಲ್ಪ ಕುಳಿ ಉಂಡು ಮಲ ಗುರಿ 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 ಗುರಿಕ್ಕೆ ಕುಳಿ ಇಂದು ಪನ್ಪುಣು ಏನಂತ ಇದ್ದಾರೆ ಬರರ್ಚಿ ಪೋತು ಯಾನ್ ಮಾರ ಆಂಡಪ್ಪ ಅಲ್ಪ ಐನ್ ಪುರ ತುಯ್ಯ ಐನ್ ಪುರ ತೂದು ಐನ್ ಗುರಿ ಇತ್ತದ ಐನ್ ಗುರಿ ಹತ್ತು ಮಾರೆ ಕುಳಿ ಪುರ ಸುಮಾರು ಇತ್ತು ಐನ್ ಪುರ ತುಯ್ಯ ಐನು ತುಯ್ಯ ಐನ್ ತುಯ್ಯ ಆಯ್ತು ಚಂದ್ರನೆಟ್ ಎಂಜಿನ ಮತ್ತ ಸಂಶೋಧನೆ ಮಲ್ಪೊಳಿನ್ ತುಯ್ಯ ಚಂದ್ರನೆಟ್ ಚಂದ್ರನ ವಿಷಯಡು ಭೂಮಿಡು ಭೂಮಿ ಅಲ್ಪ ಚಂದ್ರನ ಭೂಮಿ ಚಂದ್ರನ ನೆಟ್ಟತ್ತು ಚಂದ್ರನ ಭೂಮಿಡು ಅವ ಚಂದ್ರನ ಭೂಮಿಡು ಎಂಜಿನ ಮಾತ ಸಂಶೋಧನೆ ಮಲ್ಪೊಳಿನ್ ತೋದು ನನ್ನ ಏರ್ಲ ಇಜ್ಜೇರು ಯಾನ್ ಒರಿಯ ಇಪ್ಪುನು ಪಂಡದ ಯಾನ ಎಂಕಲ್ನ ದೇಶದ ಧ್ವಜನಿಂಚ ಪತರು ಪೋದು ಆ ಚಂದ್ರನ ಮಿತ್ತು ಇಂಚ ಊಟ ಚಂದ್ರಲೋಕದ ಪುಲ್ಲು ತೋದಾಯಿ ಮರ್ಲಾಯಿ ಇಂದ್ರ ದೇಖಿದ ಉರುಟು ಆಜಾಗಿ ನಿಲೆಯಾಯಿ ನಿಲೆಯಾಯಿ ಈ ಪೊಲ್ಲು ಆ ಭೂಮಿದ ತಿಲ್ಲ ಚಂದ್ರಲೋಕದ ಪುಲ್ಲು ತೋದಾಯಿ ಮಲ್ಲಾಯಿ ಇಂದ್ರ ದೇಖಿದ ಉರುಟು ಆಜಾಗಿ ನಿಲೆಯಾಯಿ. ಬಾರಿ ಬರ್ಲುಂಡು ಬಾರಿ. ಬಾರಿ ಪೊರ್ಲುಂಡು. ಎಂಚಿನ ಚಂದ್ರಲೋಕ. ಚಂದ್ರಲೋಕ ಬಾರಿ. ಇಂದು ಚಂದ್ರಲೋಕನ? ಚಂದ್ರಲೋಕ. ಚಂದ್ರಲೋಕ ಯಾನ್ ಬತ್ತುನು ಅಂದ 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 ಅಂದ. ಓಹೋ. ಯಾನ್ ಮುಲ್ಪದ ಎತ್ತು. ಓಕೋಲ್ತ. ತೀರ್ಥ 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 ಬಾಂಡ. Block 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 ಉಂಡತ್ತೆ. ಐಟುಪುನ ತೀರ್ಥ ತೀರ್ಥ ಭೂಲೋಕ್ ಭೂಲೋಕ್. ಹಾ ಭೂಲೋಕ. ಅಲ್ಪರ್ದ್ ಬರ್ತುನ್. ಭೂಲೋಕ ಡೋಲು. ಭೂಲೋಕಡ್ ಪಿದೈ ಕಡಲ್ದ ಆಮೇಟ್ ಆಮೇತ ಆಮೇಟ್ ಆಮೇಟ್ ಅಲ್ಪರ್ದ್ ಬತ್ತೀನಿ. ಎಂಕಲು ಇಡಗ ಸಂಶೋಧನೆಗೆ. ಓಹೋ. ಸಂಶೋಧನೆಗೆ ವಿಜ್ಞಾನಿಯ ವಿಜ್ಞಾನಿ. ಎನ್ನ ಪುದರ್ ಗೊತ್ತುಂಡ? ಎಂಚ? ಡಯರ್. ಇಚ್ಚಿನ Dyer Dyer tyre Dyer Dyer Dyer. ಎನ್ನ ಪಳ ಇವರು ಇಳ್ಳೆ ಏರು ಫೈರ್ ಮೆಗ್ಗರು ಇಳ್ಳೆ ವಯರ್ ಪುರ ಎಂಕಲ್ನ ರು ಮಾತ ರು ಕಡೆಕ್ ರು ಬರ್ಪುಂಡು. ಎಂಕಲ್ನೆಟ್ ಪೂರ ಅಂಚೇಣಿ ಒರಿ ಒರಿ ಒಂಜೊಂಜಿ ವಿಷಯ ಮಳ್ಳ ಮಳ್ಳ ಸಾಧನೆ ಮಲ್ತಾರೆ. ಎನ್ನ ಮೆಗ್ಗಿಯರು ಇಳ್ಳೆ ಮೆಸ್ಸಿಂದು ಮೆಸ್ಸಿ ಮೆಸ್ಸಿ ಮೆಕ್ಕಿ ಎಂಕಲು ಸುಮಾರು 12 13 ಜನ ಜೋಕು. ಹಾ ಮೆಸ್ಸಿಂದು ಆಯ್ ಕಾಳಿ ಕುಟ್ಟದು ಗೊಬ್ಬು ಕಾರಡು ಚೆಂಡು ಕುಟ್ಟದು ಗೊಬ್ಬು ಮೆಸ್ಸಿಂದು ಗೊತ್ತುಂಡ? ಎಂಕಲ್ನ ಎಂಕಲ್ನ ಕುಟುಂಬ ಬೊಕ್ಕೋರಿ ದಕ್ಕುಣ ಇವರಿ ಉಳ್ಳೆ ಬ್ರಿಟ್ಲಿ ಎಂಕಲ್ನ ಕುಟುಂಬ. ಹಾ ಅಮ್ಮೇರ್ನ ಪುದರ್ ಏರ್ನ ಹೆಣ್ಣ ಬೊಳ್ಳಿಂಜರ್. ಬೊಳ್ಳಿಂಜರ್ ಫೈರ್ನ ಡಯರ್ನ ಅಮ್ಮೆ ಬೊಳ್ಳಿಂಜರ್. ಸಾಧನೆ ಮಲ್ಪೋಡು ಬತ್ತನಿ. ಸಾಧನೆ ಪಂಡ ಎಳ್ಳಿಪ್ಪಣಗ ಎನ್ನ ಬೂಳಕೊಡು ಎನ್ನ ಇಲ್ಲದಲ್ಪ ಎನ್ನ ಅಮ್ಮೇರ್ ದಿನೋಳ ಚಂದ್ರನ್ ತೊಜ್ಪ ಅಂತೀರ್. ಚಂದ್ರನ್ ತೊಜ್ಪ ತೊಜ್ಪಾದ ಅಮ್ಮೇರ್ ಪಣ ಅಂತೀರ್. ಒಂಜತ್ತು ಒಂಜಿ ದಿನ ಚಂದ್ರನಡೆ ಪೋಡು ಚಂದ್ರನಡೆ ಪೋಡು ಚಂದ್ರನಡೆ ಪೋಡು ಚಂದ್ರನಡೆ ಪೋಡು ಪಂಡೇರು ತೊಂದರೆ ಜಕ್ಕರಂದು ಬೆಂದ್ರಿಗೆ ಪೋದು ಎನ್ನ ಅಮ್ಮೇರ್ ತೀರಿಯರ್. ಅಪಗಣೆ ನಿಗಂಟ್ ಬಲ್ತೆ ಒಂಜತ್ತು ಒಂಜಿ ದಿನ ಚಂದ್ರನಡೆ ಯಾನ್ ಪೋಡು ದಾಯ್ ಪೋಡು. ಹಾ ಕಾರಣ ಉಂಡು. ಎಲ್ಲಿಪ್ಪಣಗ ಎನ್ನ ಮಾಮಿ ಮಾಮಿನ ಗುರ್ತಂಡ ಎನ್ನ ಮಾಮಿಯ ಮಾಮಿ ಮಾಮಿನ ಗುರ್ತೇಜಿ ಜಾಗೃತ ಮಾರೆ ಎನ್ನ ಮಾಮಿನ ಗುರ್ತೇಜಿ ಅಮ್ಮೇರ್ನ ತಂಗಡಿ ಮಾಮಿ ಮಾಮಿ ಸರಿ ಅವು ಅವಳು ಮಾಮಿ ಮೂಳು ಚಂದ್ರನ ಅಲ್ಪತ್ತ ಸೀಮ ಸೀಮ ನಲೆ ಅಡ್ಡ ಬುಂಡು. ಹಾ ಅಲ್ಪದ ಮಾಮಿ ಮೂಳು ñಕ್ಕಿ ಅದ್ ಮಾಮಿ ಆಯ್ರು ಆಂಡತಿ ಆರು ಎಳ್ಳಿಪ್ಪಣ ಪಣ್ಣ ಒಂದಿತ್ತೇರಿ ನಿಕ್ಕಿಂದ ಚೂರು ತಿಣು ಚೂರು ತಿಣು ಇದರಿಂದ ಚಂದ್ರ ಕೊರ್ಪೆ ಚಂದ್ರ ಕೊರ್ಪೆ ಆಯ್ ಮಗಿ ಎಳ್ಳಿಪ್ಪಣಗ ಎಣ್ಣ ತಿನ್ನೊಂದಿತ್ತ ಎಣ್ಣ ಪಾಲ್ದೇನು ಬುಡ ಆಣ ಮುಟ್ಟಡೆ ಕುಳ್ಳು ತಿನ್ನೋಡು ಇಡೆ ಮುಟ್ಟ ಬತ್ತ. ಆಡು ಮರೆ ಸಾಧನೆ ಮಲ್ಲ ಸಾಧನೆ ಮಲ್ಲ ಬಾರಿ ಬಂಗಾಪುಣ ಮರ್ರೆ ಮುಳು ನೀರ್ದ ಅಂಶ ಉಂಡುಗೆ ಕರ್ಬದ ಅಂಶ ಉಂಡುಗೆ ಅಂಚಪುರ ಏನ್ಪುರ ನಾಡ್ದು ಪತ್ತದು ನಮ್ಮ ದೇಶಕ್ಕೆ ದಾಳ ಎಡ್ಡ ಮಣ್ಪರ ಆಪುಣ ಅಂದು ನಾಡು ಒಂದು ಬತ್ತು ಮುಲ್ಪ ಬಾರಿ ಒಂಜಿ ಮಣ್ಣು ತುಳೆ ಮಣ್ಣು ತುಳೆ ಆ ಒಂಜಿ ಧೂಳುದ ಕಣ ಕಣದಲ್ಲಿ ನೆಟ್ಟು ಕಣ ಕಣಟ್ಲ ಒಂಜಿ ದದನ ಶಕ್ತಿ ಉಂಡು ನೆತ್ತ ಚಂದ್ರನ ಕಣ ಕಣಟ್ಲ ಅದೇ ವೈಪುಂಡವು ಅಂದ ಮಳ್ಳೆಜಿ ನಂಜಿ ಪೇಡಿಗೆ ಪೂರ ನೆಟ್ ಬಾರಿ ಉಂಡು ಪಂಡ ಮೂಳ್ ಬದುಕೋಡತಿ ಬರ್ಬೇಣ. ಚಂದ್ರಲೋಕದ ಪುಲ್ಲು ತೋದಾಯಿ ಮರ್ಲಾಯಿ ಇಂದ್ರ ದೇಖಿದ ಉರುಟು ಆಜಾಗಿ ನಿಲೆಯಾಯಿ. ಭಾರತ ಭೂಮಿದ ಮಣ್ಣವು ಮಲ್ಲೆ ಸೇರಿಲೆ ಸೇರಿಲೆಯ ಆರತಿ ಭೂಮಿಗೆ ನೇಸರಂಗಿಲ್ಲೆ ಕೇಳಲೆ ಕೇಳಲೆಯ ಭಾರತ ಭೂಮಿದ ಮಣ್ಣವು ಮಲ್ಲೆ ಕೇಳಲೆ ಕೇಳಲೆಯ ಆರತಿ ಭೂಮಿಗೆ ನೇಸರು ಉಲ್ಲೆ ಕೇಳಲೆ ಕೇಳಲೆಯ ಸೇರಿಲೆ ಸೇರಿಲೆಯ ಧಗ ಧಗ ನಲಿಪುಲೆ ನಲಿಪುಲೆಯ ಸೇರಿಲೆ ಸೇರಿಲೆಯ ಧಗ ಧಗ ನಲಿಪುಲೆ ನಲಿಪುಲೆಯ ಮೂಡಾಯಿ ಪಟ್ಟೆಯಿ ತೆನ್ಕಾಯಿ ಬಡ್ಕಾಯಿ ಒಮ್ಮೇಲ ನಮ್ಮವೆಯ ಮೂಡೈ ಪಟ್ಟೆಯಿ ತೆನ್ಕಾಯಿ ಬಡ್ಕಾಯಿ ಒಮ್ಮೇಲ ನಮ್ಮವೆಯ ಮೋಡನು ನುರ್ಕುದು ಚಂದ್ರನು ಸೇರಿಯ ಸಾಧನೆ ಮಲ್ಲವಿಯ ಸೇರಿಲೆ ಸೇರಿಲೆಯ ಧಗ ಧಗ ನಲಿಪುಲೆ ನಲಿಪುಲೆಯ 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 ಧಗ ಧಗ ನಲಿಪುಲೆ ನಲಿಪುಲೆಯ ಧಗ ಧಗ ನಲಿಪುಲೆ ನಲಿಪುಲೆಯ. എന്റെ ഗുരുവായൂരപ്പ. ಸ್ವಾಮಿ ದೇವರೇ, ಸ್ವಾಮಿ ದೇವರೇ. ഇത് നിന്റേത് ഇവിടെ വെയ്. ഇത് എന്റേതാണ്. ಹೌದು, ಅಕ್ಕುಂಡೆ ಮಾರ್ರೆ. ಅದಕ್ಕುಂಡೆ. എന്തുണ്ട് അതില്? എന്ത്? പൊടിയാവുന്നു. പൊടിയാവൂ. പൊടി പൊടി. ತಿಂದ್ರೆ, ತಿಂದ್ರೆ ಉಂಡು, ತಿಂದ್ರೆ. തിണ്ടര ഉണ്ടാ? ആ. അത് ആരതാണ്? ಎಂಕಲ್ನ. നിങ്ങളതാണ്. പിന്നെ അയാൾ ബൊബെട്ട്. ಅರೆ ಕೊರ್ಪೆ ಅಂತ. ಎಂಚಿನ ಬೊಬ್ಬೆ ಇಟ್ಟು ಬೊಬ್ಬೆ ಇಟ್ಟು ಅವು ಎಂಕಲ್ನ ಬೇರೆದ ಪುರ ಅಂದು. ಸಾಮಾನು ತಿನ್ಪುನ. ನಮ್ಮ ಏರು ಆ? ನಮ್ಮ ಏರು ಗೊತ್ತಾಂಡ? നമ്മ ഏറു? ಜಗದೀಶ. ആ, ജഗദീശ. ഓ, നീ ജഗദീശാണ്. അനന്ത്. എവിടെയാ നാട്ടെ? ഉച്ചില. ഉച്ചില. ആ. ഉച്ചില നമ്മൾ ഇത് പടുബിദ്രി. കേരള ഉച്ചില. ഏ? പടുബിദ്രി ഉച്ചില. ഓ, പടുബിദ്രിയുടെ ഉച്ചില. ഉച്ചില ആ. എതിർ പോണ്ട ഉച്ചില. ഓ, എതിർ പോണ്ട ഉച്ചില. ആ, അന്ന പടുബിദ്രിയുടെ ಅಂಚ ಉಚ್ಚಿಲತ್ತ. ആ, ആ, ಉಚ್ಚಿಲತ್ತಾಯ. ഉച്ചിലത്തായ. ಅನ್ನ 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 ಅಂದೆ. ആ. ನಮ್ಮ ಮುಲ್ಪನೆ ಉಡುಪಿ ಫಲಹಾರ ಮಂದಿರ. ഉടുപ്പി പലാര മന്ദിര. ಫಲಹಾರ ಅತ್ಯ. ಹಾ. ಫಲಹಾರ ಮಂದಿರ. ഇതാരാണ്? ಆರನೆತ್ತಿ ಓಂತ್ಯವು. പെൺകുട്ടി? ഏ? ഏറാറാണ്. ಆರನೆತ್ತಿ. ആരാണല്ല, ആര് പെണ്ണുകുട്ടി ആരാണ്? പെണ്ണ്. പെണ്ണ് കുട്ടിക്ക് കുട്ടി പാവടിക്ക് പണ്ട്. പെണ്ണ് പെണ്ണ് കുട്ടി. പൊണ്ണു. ആ പൊണ്ണു. ആ. എന്ന ബൊഡെದಿ. ഏറ് പോണു. ಫೋನ್ ಅತ್ಯ. പൊണ്ണു. ಏರ್ ಫೋನ್ ಅತ್ತಿ. ഏർ പോണു. ಏರ್ ಪೊಣ್ಣು. ഏർ പോണു. യോ ദേവരെ, ഏറ് പൊണ്ണു. ಏರು പൊണ്ണു. ആ. പൊണ്ണു. എന്ന ബൊഡെದಿ. ഓ, നിന്ന ബുടേതി. അന്ന ബുടേതി പറഞ്ഞ ആള്? ബൊഡെದಿ പറഞ്ഞ്. ഹെണ്ടത്തി. ബൊഡെದಿ പറഞ്ഞാൽ. ബുടേതി പറഞ്ഞ ആള് ആര്? പറഞ്ഞ ആളല്ല, എന്താ? ആ ബൊഡെದಿ പണ്ട. ആ. ബൊഡെದಿ പണ്ട ബൊഡെದಿ ബൊഡെದಿ പെ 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 മദ്മെ. ഓ, പേ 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 ബുടേതി. പേ പേ ബൊഡെದಿ സത്യ മദ്മെ ആപുജ മദ്മെ മദ്മെ. മതിമേ മതി. ഓ, കല്യാണ. കല്യാണ. ഓ, കല്യാണം കഴിച്ചു നീ. ആ. ധർമ്മപത്നി. ഓ, ധർമ്മപത്നി. ഓ, ഭാര്യയാണ് നിന്റെ ഭാര്യ. എന്ന ഭാര്യ ദാലച്ച്. ഭാരിച്ചി. ഭാര്യ ദാലച്ച്. നിന്നെ ഭാര്യ. ഭാര്യ. ഭാര്യ നിന്ന. എന്ന ദാലച്ച്. ഭാര്യ. ആ ബുഡേದಿ ആ ബുഡേದಿ ബുഡേದಿ. ഭാര്യ. ആ. അന്ന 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 ನಮ್ಮ ಮುಲ್ ನಮ್ಮ ಏರಂದು ಗೊತ್ತಾಯ್ತು. അറിയലേ? ഇജ്ജി. എന്റേത് അറിഞ്ഞില്ലേ? ಗೊತ್ತಿಜ್ಜಿ. അയ്യാർ. ಐವಾರ್. അയ്യാറല്ല, എന്റെ പേര് അയ്യാർ. ಅಯ್ಯಾರ್ ಆಹಾ. വേണുഗോപാല അയ്യാർ. ವೇಣುಗೋಪಾಲ. മുത്തുസ്വാമി വേണുഗോപാല അയ്യർ. ಮುತ್ತುಗೋ ಮುತ್ತುರ ಮುತ್ತು. പെരിയസ്വാമി മുത്തുസ്വാമി വേണുഗോപാല അയ്യർ. ഓ ദേവരെ. പാലക്കാട് പെരിയസ്വാമി മുത്തുസ്വാമി വേണുഗോപാല അയ്യർ. രാമദേവരെ. തിരുത്തരമ്പു പാലക്കാട് മുത്തുസ്വാമി പെരിയസ്വാമി വേണുഗോപാല അയ്യർ. പാലക്കുന്നു പാലക്കാട് തിരുപ്പരമ്പു പെരിയസ്വാമി മുത്തുസ്വാമി വേണുഗോപാല അയ്യർ. എറണാകുളം പെരിയ ಬುಡ್ಡ ಕೇರಳ ಇರ್ತಿನ ಭೂಪಾಲ ಇರ್ತಿನ ಊರು ಪೂರ ಅಂತ. എന്റെ പേര് ಹೆಚ್ಚಿನ പേര്. അയ്യാർ. അവൻ പണ്ടേ മുജിന ಬೋಡು. ആ, എന്റെ പേര് അയ്യാർ. ಅಯ್ಯಾರ್. വേണുഗോപാല അയ്യർ. മുത്തുസ്വാമി. ഏത്ത് പുതർ ಒಂಜಿ ಪುದರ್ ಕೆಂಡ್ರೆ ನಾಪುಜಿ. ಮೂಲು. ഓളെ പേരെന്ത്? ಸುಲೋಚನ. സ്ലോ സ്ലോ തീറ്റ. ಅವು ಬೀಸ ಹೋದ ಅವಳು. സ്ലോ സ്ലോ ಸುಲೋಚನ. സുലോചന. സുലോചന. ಸುಲೋಚನ. സുലോചന. അന്ന, ആ, അന്ന. നീ ജഗദീശ. ಜಗದೀಶ. സുലോചന. സുലോചന. ഞാൻ ആരറിയുവാ? ആ ಗೊತ್ತಾಗ ಗೊತ್ತಾಗ. അയ്യാർ. അയ്യോ. വേണുഗോപാല. ಯಾವ ಯಾವ. ആ, വേണ്ട. ഇബി. ಬುಧಾರ ಮೂಲು ಮೂಲು. നമ്മുടെ തട്ടിക്കട തട്ടിക്കട എന്റെ തട്ടിക്കട തട്ടിക്കട. ತಟ್ಟಿಡ್ದು ಕಡೆಗೆ. തട്ടിയിട്ട് കടയല്ലടാ, തട്ടിക്കട തട്ടിക്കട. മടൽ അറിയോ? മടൽ, മടൽ, മടൽ. മടൽ പജി മടൽ എല്ലാം നിന്നെ കൊണുപ്പുണ്ടു പജി മടൽ. ಮಗ ನೀನು ತೆಚ್ಕೊಂಡು ಪಿನಿ. അല്ല, നിനക്ക് ഞാൻ അറിയാൻ അറിയാൻ ಗೊತ್ತಾಯ್ತು. അതാ, ആ തട്ടി അതിന് ഇതാക്കിയിട്ട് തട്ടിക്കട. കൽത്തപ്പുണ്ടു, പുട്ടും കടലെ. ಪುಟ್ಟಂ ಕಡೆ. പുട്ടും കടലെ. കടലെ. പയർ പയറുണ്ടു, പുട്ടും കടലെ. പയറുണ്ടാ? പയറുണ്ടാ? പയർ പയറല്ലടാ, പയർ പയർ. ಪಯರ್. പയർ ജഞ്ചി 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 പറയുന്നല്ലേ? ಜಂಜಿ. ദഞ്ചി. ಈತ ಮಲ್ಲ ಜಂಜಿದ ಕಿನ್ಯ. അതല്ല, പച്ച പറയുന്നല്ലേ ജഞ്ചി. ಆ ಪದೆಂಗಿನ ಮನ್ಪುನ ಪದರೆಂಗಿ ಅತ್ತಿಂದು ಕುಪ್ಪಿದವು ಕುಪ್ಪಿದವು ಪದೆಂಗಿ ಅದೇ ಅದೇ ಫಯರ್ ಫಯರ್ പിന്നെ പുട്ടും കടല പുട്ടും കടല കൽത്തപ്പാണ് കൽത്തപ്പ. പിന്നെ നിനക്ക് എന്ത് വേണം എല്ലാം ಪೂರ എല്ലാം ഉണ്ട് നമ്മൾ നിന്റെതിടെ ഉടുപ്പി ഉടുപ്പി പലഹാര മന്ദിര പലഹാര മന്ദിര അവിടെ നിന്റേതാണ് ഇവിടെ ഞന്റേതാണ്. ഏതാ നമ്മൾ ഇപ്പൊ നമ്മ നീയും വ്യാപാരൊക്കെ വന്ന് ഇവിടെ ഞാനും വന്ന് ഞങ്ങൾ എന്ത് ഇതെന്ത് വേണ്ട അല്ലേ നമ്മള് രണ്ടാളും ഒന്ന് ഈല ഏഴ ഒന്ന് നിന്നെ പുടിയതില തലച്ചൂടാക്കണ്ട. ഞാനുണ്ടു ഞാനുണ്ട് ഇവിടെ ഞാനുണ്ട്. ഞാൻ ആരെ അറിയുവാ? നമ്മളെ മനസ്സിൽ എന്തു കൽമശ ഇല്ല. ഞാൻ ഇട്ട ആളല്ല. കേരള ദേവരനാടുന്ന് ഇവിടേക്ക് വന്ന് അയ്യാറ് വേണുഗോ അപ്പൊ അപ്പൊ ഇപ്പൊ ഇപ്പൊ എന്ന് എന്റേത് ഇതിലുണ്ട് ചൂട് ചൂട് വേണ ഇപ്പൊ വേണ്ട അല്ലേ? നിന്റെ നമ്മളിപ്പോ ഇത് ആറ് വന്നില്ല ഇവിടേക്ക്. ഇതെന്ത് ചന്ദ്രഗ്രഹം ചന്ദ്രഗ്രഹം ഇവിടെയൊക്കെ വന്നിട്ട് നമ്മളിപ്പോ ഇവിടെ കൊറേ നാൾ കഴിഞ്ഞു അല്ലേ? നമ്മ സുറു നമ്മള് വന്നത് ഇവിടെ ആരും ഇല്ല. ബുക്ക് നിന്ന അമ്മക്ക് വേറെ ആൾ അതെല്ലാം ಭಾರತ ಭೂಮಿದ ಮಣ್ಣವು ಮಲ್ಲೆ ಸೇರಿಲೆ ಸೇರಿಲೆಯ ಭಾರತಿ ಭೂಮಿಗೆ ನೇಸರವುಲ್ಲಿ ಕೇಣಿಲೆ ಕೇಣಿಲೆಯ ಸೇರಿಲೆ ಸೇರಿಲೆಯ ಧಗ ಧಗ ನಲಿ ಪುಲಿ ನಲಿ ಪುಲಿಯ ಸೇರಿಲೆ ಸೇರಿಲೆಯ ಧಗ ಧಗ ನಲಿ ಪುಲಿ ನಲಿ ಪುಲಿಯ ಸೇರಿಲೆ ಸೇರಿಲೆಯ ಧಗ ಧಗ ನಲಿ ಪುಲಿ ನಲಿ ಪುಲಿಯ. ಚಂದ್ರಲೋಕದ ಪುಲ್ ತೋದಾಯಿ ಮರ್ಲಾಯಿ ಇಂದ್ರ ದೇಖಿದ ಉರುಟು ಆಜಾಗಿ ನಿಲೆಯಾಯಿ. ನಿಂಡೆ ಅಮ್ಮೆ ಬಂದು ನಿನ್ನಲೆಕ್ಕನೆ ಉದ್ದ ಉಂಡು ಉದ್ದ ಅಮ್ಮನ ಕೂಡ ಒಂದು ಇಂಚಿನ ಒಂದು ಇಂಚಿನ ಒಂದು ಚಂದ್ರಲೋಕ ಚಂದ್ರಲೋಕ ಚಂದ್ರಲೋಕ. ನಾನು ಚಂದ್ರಲೋಕ ಬರ್ತೀನಿ. ಚಂದ್ರಲೋಕ ಬರ್ತದೆ ಬಾವುಟ ಕೂತಾರೆ ಅಂದ್ ಜಾಗೆ ನಾಡ್ನಾಗ ಮೂಜಿ ನಿಕ್ಲನ್ ತೂನಾಗ ವನ್ಯಗ್ರಹ ಜೀವಿ ವನ್ಯಗ್ರಹ ಜೀವಿ ನಿಂದ ಅಚ್ಚಾನು ವನ್ಯಗ್ರಹ ಜೀವಿ ವನ್ಯಲ್ಲಡ ಅನ್ಯಗ್ರಹ ಜೀವಿ. ಅನ್ಯಗ್ಲ ವನ್ಯಗ್ಲ ಒಂಜಿ ಈತಿ ಎತ್ತು ಅವು ನಿಕ್ಲೆಗ್ ಎತ್ತೋ ಸಿತ್ತನ ಎಂಕ್ಲೆಗ್ ಅವು ಸಮಾಪುಜಿ ಮಳ್ಳೆಜಿ ಮಾರ ಇದೆಂತ ಗಡ್ಡ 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 ಬೋಲ್ತು ಎಂತ ಗಡ್ಡ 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 ಕಡಲ್ದ ಆಯರೇಡ ಎಂತ ಕಡಲ್ದ ಆಮೇತ ಆಮ್ಲೇಟ್ ಕಡಲ್ದ ಕಡಲ್ದ ಆಮ್ಲೇಟ್ ಪಿದೆ ದೇಶ ಪಿದೆ ಕಡಲದ ಆಪೇದ ಮೇಟ್ ಆಪೇದ ಮೇಟ್ ಚಂದ್ರಲೋಕ ಸಂಶೋಧನೆಗೆ ಬರ್ತೀನಿ. ಸಂಸಿದ್ದಿನ ಬರ್ತೀನಿ ಸಂಸತ್ತಿನತ್ತೆ ಸಂಸತ್ತಿನ ನಮ್ಮೆ ಸಂಶೋಧನೆಗೆ ಸಂಶೋಧನೆ ಸಂಶೋಧನೆಗೆ ಬರ್ತೀನಿ. ನಲ್ಪ ದಿನ ಮಾರ್ಯ ನಲ್ಪ ದಿನ ಪಿದಾರ್ದು ಬಾಹ್ಯಾಕಾಶ ನೌಕೆ ಬರ್ತೀನಿ. ಇದೆಂತ ಬಾಹ್ಯಾಕಾಶ ನೌಕೆ ನನ್ನ ಕರಿಯಲ್ಲ ಎಂದೆ ಬೈಕೆ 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 ನಿನ್ನ ಅಮ್ಮ ಬಾಹ್ಯಾಕಾಶ ನೌಕೆ ಅಮ್ಮಗೆ ಇಲ್ಲ ಅಪ್ಪಗೆ ಬಾಹ್ಯಾಕಾಶ ನೌಕೆ ನೌಕೆ ಗಾಳಿ ಬರ್ಪುಣ ಗಾಳಿ ಬರ್ಪುಣ ಗಾಳಿ ಬರ್ಪುಣತ್ತೆ ಗಾಳಿ ಬರ್ಪುಣ ಇಂಚ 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 ಇಡೇ ಸೂಕೊರ್ಪು ಅದೇ ಸೂಕುರ್ನು ಗಾಳಿ ಬರ್ಪು ಪೂರ ಪೋ ಖಾಲಿ ನೌಕೆದ ಅಡಿಕ್ ತೂಕೊರ್ಪುಣ ಅಡಿಕ್ ತೂಕೊರ್ಪುಣ ಅವು ಬುರ್ರ ಮಿತ್ ಬರ್ಪುಣ ಪುಗೆ ಪುಗೆ ಪಾಡ್ಬೇರಿ ಪುಗೆ ಉಮಿಲ್ಗ್ ಉಮಿಲ್ಗತ್ತೆ ನಿನ್ನ ದೂಪೆಗೆ ದೂಪೆಗೆ ಪುಗೆ ಪಾಡ್ರೆ ಇಜ್ಜಿ ಮಾರೆ ಬಗ್ಗ ದೂಪೆ ಮಾತ ಆಯ್ ಬುಕ್ಕ ಮೆತ್ತು ನಾವು ಎಂಡ ಇದು ಗೆಂಡ ದಡ್ಡೆ ಕಲ್ತಪ್ಪ ಗೆಂಡ ದಡ್ಡೆ ಮಾರ್ಲೆ ಲೆಕ್ಕ ಪಾತೆ Kalthappa ಇಂಡಲ್ಲೇ ಕಲ್ತಪ್ಪ. ಮಕರ್ ಮನ್ ಪೊಡ್ಚ ಮರ್ಲ ಅವತ್ತು ಇಂಚ ಉದ್ದದ ಉದ್ದದ ಇಂಚ ಉದ್ದದ ಇಂಚ ಉದ್ದ ಉದ್ದ ಸಾಧಾರಣ ಸಾಧಾರಣ ಮಳ್ಳ ಇಪ್ಪುಡು ಮಳ್ಳ ಎತ್ರ ಬಿಳಿ ಬೆಲ್ತಿ ಒಂದು ಮಾರ್ನಾಲ್ ಎತ್ರ ಬೆಲ್ತಿ. ಓ ಇಮಾನ್ ಪುರ ತೂತಾನೆ ಇಮಾನ್ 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 ಇಮಾನು ಆಕಾಶ ಅಮ್ಮನೆ ತೂತು ಜಿನ್ನ ಇಮಾನ್ ತೂಪು ನೋಡ್ಪಾಟ್ ಮಾರ. ನಿನ್ನ ಅಮ್ಮನ್ ವಿಷಯ ಪಾತೆರ್ನತ್ತೆ ಅವು ಮಳ್ಳ ಒಂಜಿ ಬಾಹ್ಯ ಕಣ ನೌಕೆ ಐಕ ಅಡಿಟ್ಟು ಸೂಕೊಡ್ದು ಅವು ಮಿತ್ ರಾಪುಂಡು ರಾದ ಕದೆಲ್ದು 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 ಮೇಲ್ದ ಒಂಜಿ ತುಂಡು ಮಾತ್ರ ಇಡೆ ಬರ್ಪುಂಡು ಚಂದ್ರ ಲೋಕ. ನೀ ಎಂಗನೆ ಬಂದೆ? ಏನಾಯ್ತಿತ್ತೆ ತುಂಡುಡು ತುಂಡುಡಿತ್ತೆ ತುಂಡುಡಿ ಇತ್ತು ಅಡಿ ಇಟ್ಟಿತ್ತು ನತ್ತಿ ಅನ್ ಕೊಡಿ ಇಟ್ಟಿತ್ತೆ. ನೀ ಕೊಡಿಲಿಂಡ. ಕೈ ಕಾರ್ಪುರ ಮುದ್ದೆ ಕಟ್ಟಿದ್ದು ಬೇಣೆ ಮಾರ ಅವು ಗಿಣ್ಣಲ್ಡು ಮೂಡೆ ಮೈತ್ಲೆಕ್ಕ ಕುಳ್ಳುದು ಮರ್ತದ ಕುಳ್ಳುದು ಬೀರಂದ ಗಿನ್ನಲ್ದು ಮೂಡೆ ಮೈಪುನದು ಗಿನ್ನಲ್ದು ಇಡ್ಲಿ ಮೈಪುನು ಇಡ್ಲಿ ಮೈಪುನ ಮೂಡೆ ಮೂಡೆ ಮೈಪುನು ಮೂಡೆ ಮೈಪುನ ಅಂದು ಓ ಅರ್ರ ನಿನ್ಕ ಬರನೆಂದ ಬರ ಪಿದಾಯಿ ಊರ್ದತ್ತ ಅವಳು ಮೂಡೆಂಡ ಗಿನ್ನಲ್ಡು ಇಡ್ಲಿ ಮೈತಂಡ ಅವು ಗಿನ್ನಲ್ಗೆ ಇಡ್ಲಿ ಮೈ ಪಿದಾಯಿ ಊರ್ದು ಮೂಡೆ ಇಡ್ಲಿ ಅಲ್ಲ ಪಿದೈ ಊರ್ದು ಇದ್ದಿಂದ ಎಲ್ಲ ಚಂದ್ರಲೋಕ ಬೈದಿನ ಮೂಲ್ ತೊಂದ್ರೆ ಪಿದೈ ಊರ್ದು ಮಾತ್ರ ಇದ್ದಾನೆ ಚಂದ್ರಲೋಕೋಡು ಪಿದಾಯಿ ಊರ್ಡು ಮೂಡೆ ಇಜ್ಜಿ ಮೂಡೆ ಇಜ್ಜಿ. ಪುಂಡಿ ಉಂಡು ಹ? ಪುಂಡಿ ಪುಂಡಿ ಉಂಡು ಎಲ್ಲ ಲೆಪ್ಪುನ ಗಣಿ ನಾನು ಆಂಡ ಒಂದು ಇಂಗಣೆ ಇಂಗಣೆಂದ ಉಂಡು ಸಂಶೋಧನೆಗೆ ಬತ್ತನು ಮುಲ್ಪದ ಪ್ರತಿ ಒಂಜೆಟ್ಲ ಚಂದ್ರಲೋಕದ ಪ್ರತಿ ಒಂಜೆಟ್ಲ ಸಂಶೋಧನೆ ಮಲ್ಪರೆ ಉಂಟು. ಎಂದ ಎಂದಾಕಿ ಎಂದೆಲ್ಲ ಸಂಶೋಧನೆ ಇಡು ಎಂದೆಲ್ಲ ಗಿಟ್ಟಿ ಸಂಶೋಧನೆ ಬತ್ತಿ ಕೂಡ್ಲೆ ತುಯ್ಯ ಎಂಚಿನ ಮುಲ್ಪ ನೀರ್ದ ಅಂಶ ಉಂಡ ಅಂಶ ನೀರ್ದ ಅಂಶ ಇಜ್ಜಿ ಇಲ್ಲ ಇಲ್ಲ ಒಂಜಿ ರಡು ಮೂಜಿ ಕೊಡ್ಡು ತಿಕ್ಕುಂಡು ನೀರ್ ತಿಕ್ಕುಂಡು. ಐನು ಸೀದ ಬುಳ್ಳೋಕೋಗು ತರ್ಪುಡ ರಾಪಣ ಅಂತ ತೂಡು ಇಲ್ಲ ಇಲ್ಲ ನಮ್ಮಳಕ್ಕೆ ಗಿಟ್ಟಿದ್ದ ಅದೇ ಇಲ್ಲದೆ ಅಂದ ಹಾ ಬೆಳ್ಳಂ ಕಿಟ್ಟಿ ಐದು ಬೊಕ್ಕ ಧೂಳು ಧೂಳುಂಡು ಮುಳ್ಳು ಚಂದ್ರಲೋಕೋಡು ಧೂಳುಂಡು ಓ ದೇವರೇ ಮುಲ್ಪದ ಧೂಳು ಆ ಲೆಕ್ಕಾಡ್ನ ಹಾ. ಪಾನೇರಿಡ್ದು ಮಾನಿ ಮುಟ್ಟ ಪೋಲ ವಾ ನಮೂನೆ ಧೂಳು. ಗೋಧಿದ ಬಡಿ ಅಂಗಡಿ ಹಿಡ್ದು ಬತ್ತಲ ಕಣ್ಣು ಬಿಟ್ರಿ ಆ ಪೂಜೆ ಚಂದ್ರಲೋಕಲ ಪಾನೇರ್ಲ ಒಂಜೇನ ಮಾರ್ಯ ಇಲ್ಲ ಅವಡು ಹತ್ರ ಗಿಟ್ಟನು ಬಿನ್ನೆಂದು ಗಿಟ್ಟಿ ಬೇರೆಂದು ಬೇರೆಂದು ಗಿಟ್ಟಿ ಐದು ಬೊಕ್ಕ ಮಳ್ಳ ಮಳ್ಳ ಚಂದ್ರನ ನಡುಟು ಕುಳಿ ಕುಳಿ ಕೂಳಿ ಕೂಳಿ ಕೂಲಿ ಕೂಳಿ ಚಂದ್ರನ ಕೂಳಿ ನಿನ್ನ ಅಮ್ಮನ ಕೂಳಿ ನಮ್ಮ ವಿಷಯ ಹೊರಡಿಸಿ ಕೂಳಿ ಕೂಳಿ ಗುರಿ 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 ಯಬ್ಬಾ, ಇದು ಎಂದು ಗುರಿ ಭಾವ ಪಾನೇರ್ ಹಿಡ್ದು ಮಾನಿ ಮುಟ್ಟ ಪೋಲ ವಾ ನಮೂನೆ ಗುರಿ ಪಾನೇರಿಡ್ದು ದುಂಪೋ ಪೂಜೆ ನಿನ್ನ ಅಮ್ಮೇರ್ನ ಇಲ್ಲ ಅವಳು ಪಾನೇರಿಟ್ಟು ಚಂದ್ರಲೋಕದ ವಿಷಯ ಪಾತ್ರನಾಗ ಹಾಯ್ ಪಾನೇರು ಗೊತ್ತಿಲ್ಲ ಪಿನ್ನೆಂದು ಗಿಟ್ಟು ಬೇರೆಂದು ಗಿಟ್ಟು ಐದು ಬೊಕ್ಕ ಬೊಕ್ಕ. ಮುಲ್ಪ ಇಪ್ಪುನ ಪ್ರತಿ ಒಂಜಿ ಜೀವಿಳು ಬೊಕ್ಕ ಮುಲ್ಪ ಏರ್ಲ ಈ ಬೆಗು ನನ್ನಲ ಏರ್ಲ ಬತ್ತಿಜು ಎಂಕಲ್ನ ದೇಶದ ಕುಳು ಸೊರು ಬತ್ತಿಣಿ ಐಕ್ ಬೋಡಾದ ಧ್ವಜ ಊರ್ದು ಎಂಕಲು ಪೋದ ಪಂಡ ಎಲ್ಲ ಎಂಕ್ ಬಾರಿ ಮಳ್ಳ ಪ್ರಶಸ್ತಿ. ചേട്ടാ ചേട്ടാ നിനക്ക് പ്രശസ്തി കിട്ടു. നീ ആരാണ്? നിന്റെ പേരെന്ത്? പേര് എന്ന പേര് Dyer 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 തയ്യാറ് തയ്യാർ തയ്യാർ ടയർ അത്യ ഡയർ ഡയർ തയ്യാർ അതെന്ത്? They ಪಿದಾಯಿ ಊರ್ದತ್ತ ಮಾರ ನಮ್ಮದ ಎನ್ನ ಪುದರ್ ಡಯರ್ ಎಂಕೊರಿ ಪಳ ಎಳ್ಳೆ fire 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 ಪಚ್ಚೆ ಪಚ್ಚೆ പച്ചപ്പയർ ಮೆಗ್ಗೇರಿ ಉಳ್ಳೆ ವಯರ್ ಉದ್ದ ಪೊಡು ಅಮ್ಮೆರ್ನ ಪುದರ್ ಬೊಳೆಂಜೇರ್ ಬೊಲ್ಲೆಂಜೇರ್ ಒಳಂಜಿರ ಎಣ್ಣೆ ಪೊಡು മേന അമ്മേന പുതർ ബങ്കുടെ ಯಾರು ಬನ್ನಿ ಎನ್ನ ಅಮ್ಮೆರ പിന്നെ എന്ത് പറയുന്നു? ബൊല്ലഞ്ചീറ് ഭൂതായി ഇതെന്താ? ಎಂಕಲ್ನ ಅಲ್ಪ ಪುರ ಪುದರ್ ಅಂಚೇನೆ ಮರ. ഓന്റെ പേര് ചോദിക്കോ. ಈತ ನಿನ್ನ ಪುದರ್ ಎಂತ? ಜಗದೀಶ. ಜಗದೀಶ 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 ಉಚ್ಚಿರತ್ತಾಯ ಉಚ್ಚಿರತ್ತಾಯ ಆಯ್ತದ ಪರಂದು ತಿಂದಿರ ಪೂಜ ഉച്ചിലതായ നാട്ട് നാട്ട് ഉച്ചില ಊರ್ದ ಪುದಾರ್ ಮಾರ ഊർദ പുതാർ ಪುದಾರ್ നാട്ടെന്ന് പറഞ്ഞോല്ല ಅಳು ಎನ್ನ ಬೊಡೇದಿ ബൊടേതി ഓന്റെ ഭാര്യ നമ്മ ഭാര്യയാണ്. ನಮ್ಮ ಆಯ್ತು ಎನ್ನ ಎನ್ನ ഓന്റെ ഭാര്യ ಪೊಳ್ಳುಳ್ಳು സുലോചന ಒರ್ಲಿತ್ತಿನ ಟಾಯಿನಿ ಪಿದೈ ಊರು ಬರ್ಪಳ ಕುಡ್ಚು ಕುಡ್ಚು ಬರ್ಪುಜ ಇಮ್ಮೇನ ಬಾಲೆ ಹತ್ತಿರ ഞാൻ ആരാ? എന്റെ നാട്ട് ഭയങ്കര ദൂര. അന്ന കേരള ഓಳು കേരളത്തിൽ കേരള. ഓക്കെ. നിന്ന ಪುದರ್? എന്റെ പേര് അയ്യർ. ಅಯ್ಯರ್ അയ്യർ. ಅಯ್ಯರ್ വേണുഗോപാൽ അയ്യർ. ವೇಣುಗೋಪಾಲ ಅಯ್ಯರ್. മുത്തുസ്വാമി വേണുഗോപാൽ അയ്യർ. മുത്തുസ്വാമി വേണുഗോപാല അയ്യർ. പെരിയസ്വാമി മുത്തുസ്വാമി വേണുഗോപാൽ അയ്യർ. Periyaswamy Venugopala Iyer. Palakkad Periyaswamy Muthuswamy Venugopala Iyer. Palakkad Muthuswamy Iyer. Tiruchirappalli Palakkad Muthuswamy Periyaswamy Venugopala Iyer. Iyer. Palakkunnu Tiruchirappalli Palakkad Muthuswamy Periyaswamy Venugopala Iyer. Iyer. Ernakulam. ಚಂದ್ರಲೋಕರ್ದು ಇಡೇ ಬರಿಯರ್ನ ನಲ್ಪ ದಿನ ತಾಗದನ ಮಾರ ನಿನ್ನ ಪುದರ್ಗಳ ನಲ್ಪ ದಿನ ಅಂತ ಏನ್ ಮೂಲೆ അറിഞ്ഞോ? ಆತು ಉದ್ದ ಪುದರ್ ದಾದ ಪೆರಿಯರ್ ಪೆರಿಯರ್ ಅಯ್ಯರ್ ಪೆರಿಯ ಸ್ವಾಮಿ ಅಯ್ಯರ್. അറിഞ്ഞല്ലേ? ആ, ಗೊತ್ತಾಯ್ತು. അയ്യർ അയ്യർ വേണുഗോപാല അയ്യർ. ಅಯ್ಯರ್. മുത്തുസ്വാമി പെരിയസ്വാമി. ಜಾಗ್ರತೆ. ಮುಟ್ಟುಸ್ವಾಮಿ ಗುರ್ತುಜಿ. ಮುಟ್ಟುಸ್ವಾಮಿ. ഇപ്പൊ നീ ഇവിടേക്ക് വന്ന് നീ എന്ത് ಏನು ಸಂಶೋಧನೆ. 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 ನಿನ್ನ ರಾಷ್ಟ್ರത്തിന് ഇവിടേക്ക് സുറു വന്നല്ലോ. ಇದೇ ಸುರು ಎಂಕುಲಿತ ಬಾವುಟ ಕೂತದ. ഏ ಮಂಗ കൊറങ്ങ എത്ര ഇവിടേക്ക് നീ സുറു വന്നതല്ല, നമ്മ സുറു വന്ന. ನಿಕ್ಕುಳು ನಿಕ್ಕುಳು ಅಲ್ಪಡ್ದು ಬತ್ತ. നമ്മ ഭൂലോക. ಭೂಲೋಕ. ಬುಳಕ. ഭൂലോക ഭാരത അറിയോ? ഭാരത എന്റേത് കേരളാണ്, ഒണ്ടേത് കറാവളി. കറാവളി അറിയുവാ? തുളുനാട്. ಕರವಲ್. കറവല കറവ ഞമ്മത് വായിക്കുന്നത് അതല്ല. ತುಳುನಾಡು. തുളുനാട്. ತುಳುನಾಡು. ಓಹೋ. ತುಳುನಾಡು ಕೇರಳ. കേരള. ಹಾಂಡ ಎಂಕುಳು ಸುರು ಬತ್ತಣಿ ನಿಕುಲಿತ ಮೂಳು ದಾದ. സുറു ബത്തിന് അത് നിങ്ങൾ ನೆನಪುನು ಮಾತ್ರ. നിങ്ങൾ ഏതേ ഒരു എത്ര വലിയ ഒരു പണിയെടുക്കൂ, അവിടെ സുറു തുളുനാടിന്റെ ആള് പിന്നെ കേരളത്തിന്റെ ആള് നിങ്ങൾക്ക് കിട്ടു. അഞ്ചാത് പുണക നിക്കിള് ഒവ്വേ ഏത്തുമല്ല ಸಂಸ್ಥೆ ಮಲ್ತಲ್ಲ ಪುದಾರು ನಿಕ್ಕಲ್ನ ಪುದಾರು ದನಿ ನಿಕ್ಕಲಾದಿಪ್ಪು ಬೇಲೆ ಮಲ್ಪುನೆಟ್ಟು ಸುರು ಟುಪ್ಪುನು ತುಳುನಾಡು ಬುಕ್ಕ ಕೇರಳ. ರಮಣಿ ಪಂದ ಕುಳ್ಳು ಮರ ಪ್ರಪಂಚಡಿತ್ತನ ಪ್ರತಿ ಒಂಜಿಲ ಪೊಸ ಪೊಸತ್ತ ನಾಡ್ದು ಪತ್ತದನ ಎಂಕಲ್ನ ಪಿದಯೂರ್ದಾಕುಳು. ಎಂಚಿನ? ನಿಖಲ್ನ ದೇಶೋಡು ಈತ ಬರ್ತ ಉಂಡುಂದು ನಿಖಿಲಗ ಗೊತ್ತಾಪನೆ ಹಿಡ್ದು ದುಂಬು ಎಲ್ಪ ವರ್ಷದ ದುಂಬು ಏಳ್ನೂರು ವರ್ಷದ ದುಂಬು ಪುರ ಬತ್ತದ ನಾಡ್ದು ನೀ ಎಂಕುಳು ನಿಖಿಲಗೆ ನಿಖಲ್ನ ದೇಶೋಡು ಎಂಚಿನೊಂದೊಂದು ಗೊತ್ತಿ. ಒಂಜಿ ರಡ್ಡು ಪಣ್ಣು ಮಾರೈ. ವಜ್ರಪುರ ಉಂಡು, ಪಚ್ಚೆದ ವಜ್ರಪುರ ಉಂಡುಂದು ಏರ್ ನಾಡ್ದು ಬತ್ತ? ಏರ್ ನಾಡ್ದು ಬತ್ತನೆ? ಎಂಕುಳು ನಾಡ್ದು. ನಿಖಲ್ ಏಪ ನಾಡ್ದು ಬತ್ತನೆ? ಏತೋ ಸಾವಿರ ವರ್ಷೋಗು ನಮ್ಮ ಋಷಿ ಮುನಿಕುಲ್ ನಕಲು ಇಂಚಿತ್ತನ ಜಾಗಡಿ ಇಂಚಿತ್ತನ ಉಂಡು ಕುಲ್ಲು ನಾಲ್ಪಡ್ದು ಪಾಣೊಂದಿತ್ತು. ಸಾವಿರ ವರ್ಷದ್ದು. നിനക്കൊരു വിഷയം അറിവാ? ಎಂದ? ഭാരത വിശ്വഗുരു എന്ന് പറയുന്നത് എന്തിനെ അറിവാ? ದಯ ಪಂಡ ಅಲ್ಪ ಪೂರ ಗಡ್ಡ ಬಿಡ್ತನ. ಗಡ್ಡ ಬುಡ್ನೇಕ್ ಬನ್ಪುನತ್ ಗಡ್ಡ ಬುಡ್ತೇರ್ನತ್ ಪ್ರತಿ ಒಂಜೆಕ್ಲ ಗುರುನ ಜಾಗಡುಪ್ಪುನವು ನಮ್ಮ ಭಾರತ ದೇಶ ಅಂದ್ ಬರೆವು. ಹೌದಾ? ದಯ ಪಂಡ ತುಲಾ ನಿಕ್ಲು ಇತ್ತೆ ಇತ್ತೆ ಬತ್ತೆರತ ಹುಷಾರಿ ಜನ ಚರ್ಮ ದೆತ್ತದು ಬೇತೆ ಜಾಗಕ್ಕೆ ಕುಲ್ಲಾವನು. ಅಂದು. ಐನು ನಿಕ್ಲು ಇತ್ತೆತ್ತ ನಾಡ್ದು ಬತ್ತಿನಿ. ಅಂದು. ಏತೋ ವರ್ಷೋಗುದು ನಮ್ಮ ಧನ್ವಂತರಿ ಪನ್ಪುನ ಮಹರ್ಷಿ ಐನು ನಾಡ್ದು ಬತ್ತಿದ್ದೀರಿ ಗೊತ್ತು. ನಿಕ್ಲು ಬುಕ್ಕ ಇಮಾನ್ ಎಂದ ಎಂದ ಬರ್ನಿ ಅಡಿ. ಇಮಾನ್, ಮಿತ್ತು ಪೋಪು. ನಿಕ್ಲು ಏಪ ನಾಡ್ದು ಬತ್ತಿನಿ? ಎಂಕಲ್ನ ಆರು ಇಂಬೇರ್ ಗ್ರಹಂ ಬೆಲ್. ಮಂದ. ಗ್ರಹಂ ಬೆಲ್. ಮಂದ ಆರ್ ಬೇತೆ ನಾಡ್ದು ಬತ್ತಿದ್ದೀನಿ. ಅತ್ತ ಅಂದತ ನಮ್ಮ ಅಂಚತ್ ಏತೋ ಸಾವಿರ ವರ್ಷೋಗು ದುಂಬು ರಾವಣ ಪನ್ಪುನ ರಕ್ಕಸಡ ಇತ್ತಿನ. ಇತ್ತಿನ. ಕುಬೇರ ಕುಬೇರ ಪನ್ಪುನ ಒಂಜಿ ದೇವೇರ್ ನೆಡ್ದು ಅವ ಎಡ್ತು ಎಡ್ತಿಟ್ಟು ಆಡ ಇತ್ತಿನ. ಅವು ವಿಷಯ ಬುಡು, ಒಂತೆ ದುಂಬು ಬರ್ಕ ತ್ರಿಶಂಕು ಅರಿವ? ತ್ರಿಶಂಕು ಬೇಡ ಪೋದು ಪಾತೆ. ತ್ರಿಶಂಕು ಪನ್ಪುನಾಗ ವಿಶ್ವಾಮಿತ್ರೇರೆ ದರ್ಬೆಡು ಇಮಾನ್ ಮಾಲ್ತದ ಕಡ ಪುಡ್ದುಂಡು. ದ್ರಬೆ. ದ್ರಬೆ ಅಲ್ಲ, ದರ್ಬೆ. ನೀ ಇಪ್ಪ ಇಪ್ಪ ಬರೇನಲ್ಲಿ ಅದು ಇದು ನಮ್ಮಲ್ದು ಅದು ಉಂಡು ಇಂಗನೆ ನೋക്കുന്നു ಇಂಗನೆ ಬಾಯ್ക്കുന്നു. ಎಂಕುಳು ಮುಳ್ಪಣೆ ಮುಳ್ಪಣೆ ಇತ್ತೆ ತುಳ ಇಂಚಿನ ಮನುಷ್ಯ ಇಂಚಿನ ಜಾಗೆಡ್ ಉಳ್ಳೆಂದು ಎಂಕುಳು ನಾಡ್ದು. ನಿಕ್ಲು ಇತ್ತೆತ ನಾಡ್ದು ಬತ್ತುನು. ಏತೋ ವರ್ಷೋಗು ದುಂಬು ದ್ವಾಪರ ಯುಗೊಟ್ಟು ಧೃತರಾಷ್ಟ್ರ ಪನ್ಪುನಾಯಗ ನಡಪುನಂಚಿನ ಕುರುಕ್ಷೇತ್ರ ಲಡೈನೆ ಸಂಜಯ ಪನ್ಪುನಾಯ ಅಂಗೈಡು ತೋಜದೆ ಅವು ಐನೆ ತೂದು ಕೇಂದು ನಿಕ್ಲು ಮಲ್ತಿನಿ ಇಂಚ. ಮಲ್ದಿನಿ. ಅದಿರ್ಕಡ್ ಓಂಡಿ ಇನ್ಬೇಡ ಮಾತ ಪರ್ഞ്ഞಂಗಿ ಎತ್ರೆ ಉಂಡು. ನಮ್ಮ ಉಡುಪಿ ಫಲಹಾರ ಮಂದಿರ ಉಂಡು ಬೋಡ. ಎಂಡೆ? ಉಡುಪಿ ಫಲಹಾರ ಮಂದಿರ. ಉಡುಪಿ. ಉಡುಪಿ ಫಲಹಾರ ಮಂದಿರ, ಉಡುಪಿ ಭವನ. ಅವ ಕಂಡಬಟ್ಟೆ ಬಿಲೆ ಉಂಡು ಅಯನೆಟ್ ನಿಂಡೆ ತಟ್ಟಿ ಕಡೆ ಉಂಡು ಕಲ್ ತಪ್ಪ ಬುಟ್ಟುಂ ಕಡಲೆ. ನೀ ಎಂದ ತಲೆ ಚೂಡಾಕೊಂಡ ഞാൻ ಅಯ್ಯಾರು ವೇಣುಗೋಪಾಲ್. ಅತ್ತಿಯೇ ಅವೊಂಜಿಗೆ ತೊಂಡ್ಲಿ ಎಂಕ್ಲಿ ಚಾವಲ್ ಚಾವಲ್ ಬ್ರೆಡ್. ರಾಮೈ ಪರಂಜಿನ ಬೆಟ್ಟುಂಡು. ಅವು ಅತ್ತೆ ಬೇರೆ ಜಗದೀಶ್. ಈರ್ ಪಾತರ್ನ ಪೂರ ಲೇಖಾಣ್ ಎಂಕ್ ಬಾರಿ ಸಂತೋಷ ಈರ್ ಇತ್ತ ಪೂರ ಪಣ್ಣ ಪೂರ ಕೇಣ್ಣಾಗ ಅಂದನ್ ತೋಜು ಅಂದ ದಾಯ ಪಂಡ ಇತ್ತ ಎಂಕಲ್ನೇ ನಾಸಾಡು ಸುಮಾರು ಜನ ಉಳ್ಳೆ ನಾಷ್ಟೊಡುಳ್ಳೆ ನಾಷ್ಟಾಡ್ ಅತ್ತಿ ಎಂಕ್ಲೇನ ಇಡ ಕಡಪುಟ್ನ ಒಂಜಿ ಸಂಸ್ಥೆದ ಪುದರ್ ನಾಸ ಅಂದ್ ಅವು ಇತ್ತ ನಾಸ ಒಂದ್ ಬೈದ್ ಸರಿ. ಅಂಡ ಐಟ್ಲ ಸಾಧಾರಣ ನಿಕಲ್ನ ಭಾರತದ ಅಕುಲು ಉಳ್ಳೆ ಬಾಕಾ ಮುಳ್ ಬಾರಿ ಚೋದ್ಯ ತೋಜುನ್ ಮಾರೆ ಎಂಚಿನ? ಇತ್ತೆ ನಿಕುಲೊಂಜಿ ಎಲ್ಲಿಯ ದೇಶ ಅಂದ್. ನಿಕಲ್ನ ದೇಶ ಇಡೀ ಒಂದೈಟು ತೋಣಾಗ ಬಜಿ ಎಳ್ಯ ದಳ ಇಜ್ಜೈಟ್ ಬಜಿ ಕ್ಷುಕ್ಷು ಅದೆಲ್ಲ ಅದೆಲ್ಲ ಬರಂಡ ನೀ ಸೂಕ್ಷ್ಮ ಅಲ್ಲೇ ಇಲ್ಲ ಎಂದ ನಿಂಡ ವಿಷಯ ಎಂದೋ ಅತ್ತೆ ಈತ ಎಂಕಲ್ನ ದೇಶ ಪೂರ ಮಾತ ಒಂಜಿ ವಿಭಾಗ ಅಡ್ಲ ಈತ ಪೂರ ಪುದರ್ ಪಡೆ ಮುಂದುವರಿದ ರಾಷ್ಟ್ರ ಅಂದ್ ಅತ ನಿಕಲ್ನ ಪೂರ ಆತೊಂಜಿ ಮಳ್ಳ ವಿಷಯದ ಅಲಜಿ ನಿಕುಲು ನನಲ ಕೃಷಿಯ ಉಂದು ಬಂಡದು ಐತೆ ಉಳ್ಳರು ಆಂಡಲ ನಿಕುಲು ಇಡೆ ಮುಟ್ಟ ಬತ್ತಾರ ತಮ್ಮರೆ ನಿಕುಲಿಗೆ ಉಂದು ಪೂರ ಎಂಚ ಮರ ಈತ ಮುಟ್ಟ ತಿಂಗಳು ದೇವೆರೆ ಉಡಲನ್ನು ಗೆಲ್ತಿ ವೀರರೆ ನಮಕೇಣ ತಿಂಗಳು ದೇವೆರೆ ಉಡಲಿನ ಗೆಲ್ತಿ ವೀರರೆ ನಮಕೇಣ ಮಂಗಳ ಬುಧ ಗುರು ಶುಕ್ರರೆ ನೆಂಕುಲು ಸುಗಿಪುವವರ ಕೇಣೆ ಮಂಗಳ ಬುಧ ಗುರು ಶುಕ್ರರೆ ನೆಂಕುಲು ಸುಗಿಪುವವರ ಕೇಣೆ ಬಂಗೊದ ಬಾಳ್ವಿಡು ತಿಂಗಳು ದೇವಿರೆ ನಿಲೊಕಿನಿ ಉದಿ ಬೆಲ್ದ ಬಂಗದ ಬಾಳ್ವಿಡು ತಿಂಗಳು ದೇವಿರೆ ನಿಲಕಿನಿ ಉದಿ ಬೆಲ್ದ ನಿಂಗುದ ಕಷ್ಟೊಲೆ ಅಂಗುದ ಕಣ್ಣಡು ಲೋಕೊಗು ಬುಳ್ಪಾಯ ತಿಂಗಳು ದೇವಿರಿ ಬುಡಲಿನ ಗೆಲ್ತಿ ವೀರಿರಿ ನಮಕೇಣ ಮಂಗಳ ಬುಧ ಗುರು ಶುಕ್ರರಿ ನಿಂಕುಲು ಸುಗಿಪುವವರ ಕೇನೆ ಇಂಕುಲು ಸುಗಿಪುವವರ ಕೇನೆ ದೇವರೆ ಸುಗಿಪುವ ವರಕೇನೆ ಎಂಜಿನ ಟಯರ್ ಈ ಕೇರಳದ ಏನ್ ಪಣ್ಪ ಮಾರೆ ತಿಕ್ಕಿನಕ್ಕಲ್ನ ಸುತ್ತು ಪೂರ ಕೈ ಕೊರಂದಿತ್ತು ಅದು ಎಂದ ಅದು ತೂಪಿನಿಯಾ ಐಟು ಹಾ ಎಂದುಂಡು ಐಟು ಪೂರ ಬಾರಿ ಸೊತ್ತುಂಡು ಮಾರೆ ಎಂದ ಸೊತ್ತು ಗಡ್ಡ ದೆಪ್ಪುನು ಊ ಈ ಗಡ್ಡ ದೆಪ್ಪುನು. ನಾನು ಗಡ್ಡ ದೆಪ್ಪುನ ಮರಲ ಎಂಕ್ ಗಡ್ಡ ದೆಪ್ಪುಂಡ ಊರುದ ದೆಪ್ಪು ಇಡೀ ಚಂದ್ರಲೋಕಗು ಏರ್ ನಿನ್ನ ಅಮ್ಮನ ಗಡ್ಡ ದೆಪ್ಪರ ಐಟು ಪೂರ ತಿಣಿಯರ ತಿಣಿಯರ ತಿನಿಯರ ಗಡ್ಡ ಗಡ್ಡ ತಿಣಿಯರ ಅತ್ತ ಮಾರೆ ಗಡ್ಡ ದೆಪ್ಪರ ತಿಣಿಯರ ಪೂರ ಎಂಕ್ಲೆಗ್ ಮೂಳು ಓ ಅಂಕಲ್ಲ ಹಾ ಏನ್ ಮೊರಿಯ ಬತ್ತನತ್ತು ಹೆಣ್ಣೊಟ್ಟು ಕೊಂಜನ ಬೈದನ್ ಏರ್ ಬೈತು ಉಂಡು ಉಂಡು ನವ್ವೆ ಉಂಡ ಜಂತು ಹಾ ಉಳ್ಳೇರು ಉಳ್ಳೇರು ಉಂಡು ಪನ್ಪುನತ್ತು ಉಳ್ಳೇರು ಪನ್ಪುನು ಆ ಇತ್ತೆ ಎಂಗಿನ ದೇಶವನ್ನು ಎಲ್ಲಿಯ ಪನ್ಪುನಿ ಎಲ್ಲಿಯ ಪಂಡ? ನಿಕುಲು ಸುಧಾರ್ದಿನಕುಲು ಮಾಲತ್ ಎಂಕಲ್ನ ದೇಶ ಈತ ಮಳ್ಳ ಇತ್ತದಲ್ಲ ಎಂಕುಲು ಇಡೆ ಎತ್ತು ನೇರು ದುಮ್ಮು ನಿಕುಲು ಇಡೆ ಎತ್ತದಾರ ತಮಾರ್ಯ ಕಾರಣ? ಅವು ಎಂಚ ನಿಕೇಂಡ ನಿಕುಲೆಗೆ ಈತ ಪೂರ ಒಂಜಿ ಆ ಒಂಜಿ ಶಕ್ತಿ ಒಲ್ಪಡ್ದು ಬತ್ತನು ಶಕ್ತಿ ಎಂಚ ಪಂಡ ಆ. ಎಂಕುಲು ಆ. ಮಾತೆಟ್ಲ ದೇವರೇನೇ ತೂಪುನಕುಲು ಕಲ್ಲಡು ಮರಟ್ ನೀರುಡು ಮಾತೆಟ್ಲ ದೇವರೇನ್ ತೂಪ ನಿಕುಲು ಕೆಲವು ಈ ಎಡ್ಮ ದಿಕ್ಕುಲೇನು ದಿಕ್ಕು ಎಂದು ನಿಗಂಟು ಮಾಲ್ದಾರೆ ಅನ್ನ. ಎಂಕುಲು ಒಂಜೊಂಜಿ ದಿಕ್ಕಡು ಒಂಜೊಂಜಿ ದೇವರೇನು ತೂವೊಂದುಲ್ಲ ಅನ್ನ ಅನ್ನ നിങ്ങൾ ഇത് ഇപ്പൊ ഗ്രഹ ഉണ്ടല്ലേ ഗ്രഹ ചന്ദ്ര സൂര്യ മംഗള ബുധ ഇത് ഗ്രഹ നിങ്ങൾ നിങ്ങൾക്ക് ഒരു സംശോധന ആ, അതെ. അല്ലേ അതെ. നമ്മ അങ്ങനെയല്ല പ്രതി ഗ്രഹട്ടുള്ള നവഗ്രഹ എന്ന് നമ്മ പൂജ ಮಾಡ್ಬೋದು. ದೇವರಿಂದ ಎನ್ನುದ ದೇವರಿಂದ ಪೂಜೆ ಅಲ್ಪ ಅವ ಅಂಚೆ ನಿಕ್ ಅಲ್ಪರ್ದು ಇಡೆ ಬರಿಯರೆ ಏತು ದಿನ ತಾಗಂడి ನಲ್ಪ ದಿನ ನಲ್ಪ ದಿನ. ನಲ್ಪ ದಿನ ನಲ್ಪ ದಿನ ಮುನಪ್ಪಗ ಚಂದ್ರನ ಒಂಜಿ ದಿನ ಭೂಮಿದ ನಲ್ಪ ದಿನ ನಲ್ಪ ದಿನ. ಭೂಮಿದ 15 ದಿನ ಅಲ್ಲೇ ನಿಕ್ ಬರಿಯರೆ ಆತು ದೂರ ಅಂದು. ಅಪ್ಪಗ ನಮ್ಮ ಭೂಮಿದ 15 ದಿನ ಚಂದ್ರನ ಒಂಜಿ ದಿನ ನಿಂಗಲ್ ಪಾರೈನಲ್ಲಿ ಅದು ನಮ್ಮ ಏಪನೆ ನಮ್ಮ ದೇಶೋಡ್ ಬಂತಂದು ಒಂದು ದುಂಬುದ ಋಷಿಕುಲ್ ನಕಲು ಶುಕ್ಲ ಪಕ್ಷ ಕೃಷ್ಣ ಪಕ್ಷ ಅದಾದ 15 ದಿನ ಅರ್ಞ ಓ ಕಾಲು ಈತ್ ಮಲ್ಲ ಉದ್ದದ ಟೊಪ್ಪಿಡಿಂದ ಒಂದು ಮಂಡ್ಯದಲ್ಲಿ ಬೊಂಡು ಬೋಡು ಅದು ಮೇಲೆ ಜಗದೀಶ ಈರ್ ಪಣ್ಣಪುರ ಕೇಣ್ಣಾಗ ಒಂಜಿ ಅಂದೊಂದು ತೋಜುನ್ ಅಂದ ಅಂದೆ ನಿಕಲ್ನ ದೇಶ ಹಾ. ತೆ ಎಂಚಿನ ಒಂಜಿ ಮಲ್ಲ ವಿಷಯ ಅತ್ತಂಡ್ಲ ನಿಕಲೊಂಜಿ ಪಣ್ಣಗ ಅಂದೊಂದು ತೋಜುನ್ ಅಂದೆ. ಅಂದ್ ಇತ ಸರಿ ನಿಕಲ್ನ ಪುರ ಒತ್ತೊನ್ಗ ಈರ್ಲೆಕ್ಕ ಅಂತನ ತಂದಂಡ ಈರೆಡ್ದು ದುಂಬು ಇತ್ತನ ಋಷಿ ಮುನಿಕಲ್ ಲೆಕ್ಕ ಅಂತನ ಪೂರ ಅಕ್ಲೇನ್ ಪೂರ ಒತ್ತಣಗ ಮಲ್ಲ ವಿಷಯ ಆಯ್ತು. ಒಂಜಿ ಕಿಟ್ಲಿ ಬಾತ ಒಂಜಿ ಎಂಚಿನ ಭಾರತದ ಬಗ್ಗೆ ಬಾತ ಸಾವ್ನ ಇದಡ ಏ ಕಿಟ್ಲಿ ಕಿಟ್ಲಿ ಎಲ್ಲೇ ಮಲ್ಪೋಡ್ ಚಾವ ಖಾಲಿ ಕಿಟ್ಲಿ ಬತ್ತೊನ್ನೇನೆ ಇನಿ ಬತ್ತದು ಚಂದ್ರನ ದಕ್ಷಿಣೋಡು ಧ್ವಜ ಕೂತು ನಾವು ನೆನೆಪುದಿಲ್ಲ ಅವ ನನ್ನ ಒಲ್ಪ ಮಾತ ಕೂತು ಬತ್ತುಲ ಅಂದ ನಿಗಳು ಬುಡ್ನ ಎನ್ನ ತಿಗಲೆಡ್ಲ ಕೂತು ಅವು ಇಪ್ಪಾಡು ಓಂಡೆ ಕಾಣಬೇಕು ಭಯಂಕರ ಬಚ್ಚಿದ್ದೀನಿ ಬೆಗಿನ ತಿನ್ನಿಯರೆ ಕೊರ್ದು ನಮ್ಮಡ ಉಂಡು ಪುಟ್ಟು ಕಾಡಲೆ ನಮ್ಮಡ ಕಾಡಲೆ ಪುಟ್ಟು ಪುಟ್ಟು ಕಡಲೆ ಭಾರತ ಭೂಮಿದ ಮಣ್ಣವು ಮಲ್ಲೆ ಕೇಣಿಲೆ ಕೇಣಿಲೆಯ ಆರತಿ ಭೂಮಿಗೆ ನೇಸರುವಲ್ಲೇ ಕೇಣಿಲೆ ಕೇಣಿಲೆಯ ಸೇರಿಲೆ ಸೇರಿಲೆಯ ಧಗ ಧಗ ನಲಿಪುಲೆ ನಲಿಪುಲೆಯ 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 ಧಗ ಧಗ ನಲಿಪುಲೆ ನಲಿಪುಲೆಯ ಧಗ ಧಗ ನಲಿಪುಲೆ ನಲಿಪುಲೆಯ. ಪಣ್ಪೆ ಮಾರೆಯ ಇಂಚಿನ ಅವಸ್ಥಿ ಅಲ್ಪ ನಡತದನ ವಿಷಯ ಐತೆ ಮಾರೆ ಎನ್ನ ಬಾವುಟ ಕೂತದು ನನ್ನ ಲಾತಿ ಆತ ಅತ್ತಿ ಇದು ಇತ್ತೆ ಈತು ಪೂರ ಇರು ಇನ್ನು ಬಾವುಟ ಉಂಟು. ಬಾವುಟ ಇನ್ ದೀವೊಂದೆ ಮಾರೆ ಆತೆ. ಬುಕ್ಕ ನಾನು ಓಡಿ ಕೂತುನಿ ಆತಿ ಈತ್ ಮಾತಾದಿನ ಮಲ್ತದ ಇರು ಕೂಡ ಮಲ್ಲ ಜಂತಲೆಕ ಬಾರಿ ಮಲ್ಲ ಫಲಕ ಪಡದು ಆತ ಯಾನೆಂಚಿನ ಚಂದ್ರಯಾನದ ಪ್ರಥಮ ಎಂಚಿನ ಮಾರೆ ಯಾನ್ ಏರ್ದಲ್ಲ ಪಂತಿಜಿ ಮಾರೆ ಯಾನ್ ಪ್ರಥಮ ಪೋತುನ ಅಂದು ಯಾನ್ ಅಲ್ಪರ್ದು ಬತ್ತದ ನಂಜಿ ಗೊತ್ತುಂಡು ಮುಳ್ಪದಾಕುಲು ಪೂರ ಏನನ್ ಬಾರಿ ಮಲ್ಲ ಪ್ರಶಸ್ತಿ ಪೂರ ಕೊರ್ದು ಬಾರಿ ಮಲ್ಲ ಜನ ಈರು ಮೂಲೆ ಪೋಟ್ ಪಂಡೇರು ಕಡೆಕ್ ಬೊಕ್ಕ ದಾದ ಅಲ್ಪ ಮಾತೇರ್ಲ ಮರ್ಯಾದೆ ದಿಂಜ ಕೊರ್ನ ಅವಾಗ ನಮಕ್ ಮರ್ಯಾದೆ ಹೆಚ್ಚಾಪುಣ ದೇವರೇ ಸುರುಕು ಈರು ಪೋತಿನ ಅತ್ತು ಯಾನ್ ಪೋತಿನ ಬೊಕ ಈರ್ಡೆಂಚಿನ ಕರ್ಮುನು ಸಂದರ್ಶನ ಅಲ್ಪುಣ ಬೊಕ ಇತ್ತೆ ಈರ್ನೊಟ್ಟಿಗೆ ರಡ್ಡು ಜನ ಇತ್ತಿನಿ ರಡ್ಡು ಜನ ಮಾರೆ ಆಯ್ ಒರಿ ಕೇರಳದ ಮಾರೆ ಬೊಕ್ಕೊರಿ ಆಯ್ ಏರಿ ಅಂದ್ ಒರಿ ಯಾನ್ ತೂತಗ್ಲಿತ್ತ ಅಗಲ್ಡ ಪಾತೆ ಮೂಡಾಯಿ ಪಡ್ಡಾಯಿ ತೆನ್ಕಾಯಿ ಬಡ್ಕಾಯಿ ಹೊಂಬೆಲ ನಮ್ಮನೆಯ ಮೋಡನು ನುರ್ಕುದು ಚಂದ್ರನು ಸೇರಿಯ ಸಾಧನೆ ನಮ್ಮಯ್ಯ ಸೇರಿಲೆ ಸೇರಿಲೆಯ ಧಗ ಧಗ ನಲಿಬುಲೆ ನಲಿಬುಲೆಯ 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 ಧಗ ಧಗ ನಲಿಬುಲೆ ನಲಿಬುಲೆಯ ಧಗ ಧಗ ನಲಿಬುಲೆ ನಲಿಬುಲೆಯ. ಈರು ನಲ್ತಿನ ಯಾವಣ್ಣ ಏ ಆರ್ನ ತಿಗಳೇ ಕಾರ್ದಿಪಾರೆ ಪ್ರಾಯದಾರು ವಾಮನೆತ ವಾಮನೆ ವಾಮನೆತ ವಾಮನ ಎಂಚ ಆಂಡ ಸಂದರ್ಶನ ನಿಖಲ್ನಾಂಡ ವಿಷಯ ಅಂದನ್ ನಿಖಲ್ ದಯ ಮಲ್ತೆ ನಾನು ಮಾಪ್ ಮಲ್ಪೊಡು ದಯ ಮಾರೆ ನಿಖಲ್ ಪಣ್ಣ ಆತ್ ವಿಷಯ ಎಲ್ಲ ಸತ್ಯ ನಾನು ಮ್ಯಾಪ್ ಮಲ್ಪೊಡು ಮಾಪು ಓವು map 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 ಬಿದಾಯ ಇರ್ತದೆ ಸರ್ ಅವು ಏಪ ಸರಿಯಾಪ ಅಂಚಾದ್ ಎಂಗಿತ್ತ ಒಂಜಿ ಸತ್ಯ ಗೊತ್ತಾ ಎಂಜಿನ ಬೋರ್ಡ್ ಮರೆ ಒಂಜಿ ವ್ಯಕ್ತಿನ ತುತ್ತ ಇತ್ತರು ನಮ್ಮ ಲೆಕ್ಕ ಮಾಡ್ರ ಬಲ್ಲಿ ನಿಗ್ಲೇನ್ ತೂನಗ ಒಂಜಿ ಬಜಿ ಒಂಜಿ ದಾಲ ಒಂಜಿ ಈ ವಿಷಯಕ್ಕೆ ಸಂಬಂಧ ಇಜ್ಜನ್ನ ಲೆಕ್ಕ ಇತ್ತೇನೆ ನಿಜವಾದ ನಿಕ್ಲ ಸಾಧನೆ ಮೆಚ್ಚೋಡು ಇತ್ತೆ ನಿಕೊಂಜಿ ಇಸೇ ಗೊತ್ತು ಮಾರೆ ಇತ್ತೆದ ಸಮಾಜೋಡು ಎಡ್ಡೆ ಬೊಲ್ದು ಉದ್ದ ಕೈತ ಬೊಲ್ದಂಗಿ ಪಾಡ್ನಕ್ಲೆ ಹತ್ರವಾಣ ಅನ್ಯಾಯ ಮಲ್ಪುಣು ಮಾರೆ ಇಂಚಿತ್ತಿನ ಒಟಾರೆ ಬಣ್ಣದ ಅಂಗಿ ಪಾಡ್ದು ಒಟಾರೆ ಮರ್ಲೇರ್ ಲೆಕ್ಕತ್ತಿನಕ್ಲೆ ಸಮಾಜೋಡು ಸರಿ ಇಪ್ಪು ರೈನುಂಜಿ ನೆನೆಪುದಿ ಓಡ್ ಅವ ವಿಷಯ ಅಂದವು ನಿಕ್ ನಾನೊಂಜಿ ವಿಷಯ ಪಣ್ಣೋಡ ನಿಖಲ್ನ ಭಾರತದ ಯಾನೊಂಜಿ ತೆರಿನ ಈತ ವರ್ಷೋಡು ಎಂಚ ಗೊತ್ತುಂಡ ಈ ಒಂಜಿ ಪರ್ಕಟ್ ಅಂಗಿ ಪರ್ಕಟ್ ಕುಂಟು ಪುರ ಪಾಡ್ದು ಏರಿ ಇಪ್ಪೇಣ ಆಯ್ ಬಾರಿ ಎಡ್ಡೆಂತನ ಬೇಲೆ ಮಲ್ಪುಣೈ ಎಡ್ಡೆಡ್ಡೆಂತನ ಒಂಜಿ ಸಾಧನೆ ಮಲ್ಪುಣೈ ಆದಿಪ್ಪು ಈ ಎಡ್ಡೆಡ್ಡೆ ಕಡಕ್ಕದ ಏರ್ ಕುಂಟು ಪಾಡೊಂದಿಪ್ಪು ಆಯ್ನಾತ್ ಮಲ್ಲ ಹತ್ರನದ ಪಿಂಡ ಪ್ರಪಂಚೋಡು ಬೇತೆ ಏರ್ಲ ಇಪ್ಪುಜಿ ಒಂದು ಯಾನ್ ಈತ ವರ್ಷ ತೆರಿನಿ ಮೂಲ ಭಾರತ ಒಂಜಿ ವಿಷಯ ಈ ಪೆನ್ನಿನ ಪಂಡಿನ ಒಂದಿಲ್ಲ ನಾನೊಂಜಿ ವಿಷಯ ಉಂಟು ಇತ್ತೆ ಏರು ಬೊಲ್ದ ಅಂಗಿ ಪಾಡುವೆನ ಕಡಕ್ಕದ ಅಂಗಿ ಪಾಡುವೆನ ಆಯೆ ಒಂಜಿ ಪೊರ್ತುಡು ಪರ್ಕಟ್ ಅಂಗಿ ಪಾಡ್ದು ಸಾಧನೆ ಮಲ್ತದೆ ಆ ಜಾಗಕ್ಕೆ ಎತ್ತುದಿಪ್ಪು ಇಲ್ಲ ಒಂಜಿ ತೆರಿಯೋಣ ದಯಪಟ್ಟ ಬೊಲ್ತಂಗಿ ಪಾಡ್ನಗಳು ಪೂರ ಅಕ್ಲ ಆ ಸಾಧನೆ ಮಲ್ತದು ಆತ ಬಂಗ ಬತ್ತದು ಆ ಜಾಗಕ್ಕೆ ಎತ್ತಿ ಬುಕ್ಕ ಕಡಕ್ಕದ ಅಂಗಿ ಪಾಡು ಅದು ಸರಿ ಇಪ್ಪ ಇಯಾಳೆಲ್ಲ ಬರ್ನೋ ಅಲ್ಲೇ ಸಂದರ್ಶನ ಓ ನಮ್ಮ ಮಲ್ದು ಬರ್ನೋ ಒಕ್ಕ ನಿಕಲ್ನ ಪೂರ ಪಣಂದೆ ಎಣ್ಣ ದುಂಬು ಪೋಪುಣಂಚ ಮಾರೆ ಆಯನ ವಾರ್ತೆ ಲಂಚನೆ ಅವು ನೇರ ದಿಟ್ಟ ನಿರಂತರ ಪಣೊಂದುಲ್ಲೆ. ದಯಪಟ್ಟ ಈ ಜನ ಹೆಚ್ಚಾದಿ ಇಲ್ಲ ಇಲ್ಲ ಸುಳ್ಳೆ ಪಡಂದು ಬರ್ಪುಂಡು ತೆಟ್ಟು ಬರೀನು ಮಯಲ್ ಅವು ಏನು ಬಾಯಿ ಬಿಡ್ಪದೆ ಐಲಿಗೆ ನಮ್ಮತ್ತೆ ಸತ್ಯ ತೆರಿಪಾಗಂದ್ ಬತ್ರೆ ಅಪ್ಪ ಸತ್ಯ ಗೊತ್ತಾಂಡಿ. ದಯಂಡ ಎಂಕ್ಲು ಪತ್ರಕರ್ತರಣ್ಣ ಎಂಕ್ಲು ಎದುರು ಏತು ಸುಳ್ಳು ಬಂಡಲ ಎಂಕ್ಲ ಏನ್ ಬಾಯಿ ಬಿಡ್ಪ ಬನ್ನಿ ಏರಡ ಸುಳ್ಳು ಬಂಡಲ ಪತ್ರಕರ್ತರಡ ಒಂಜಿ ಸುಳ್ಳು ಬಂಡ್ಯಾರ ಅಪ್ಪಜಿ ಮಾಧ್ಯಮದ ಆಯನ ಎದುರು ಆಯ ಸತ್ಯ ಬುಡೋಡಿ ಅಂಚಾದ್ ಇಂಬೇತೆ ಕೇರಳದ ಬತ್ತೀನಿ ಅಲ್ಲ ದೊಂಡೆಡು ಕಪ ಕಪ Nipah Nipah ನಿಪಾತಿಯ ಕಪ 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 ಅವು ವಿಷಯ ಈ ಪಣ್ಣ ಸರಿ ನಿಪಾ ನಿಪಾ ಪಂಡ ಎಂಜಿನ ಎಂಜಿನ? ಅವು ಕೇರಳಡ್ದು ಶುರು ಆಪುನಿ ಕೇರಳಡ್ ಜ್ವರ ತಾವು ಜ್ವರಕ್ಕೆ ಎಂಜಿನ ಮನ್ಪುನಿ ಅವು ಬೇತೆ ಮಾರೆ ಅವು ಅತ್ತು ಮಾರೆ ಅವು ಸೀಕ್ ಮಾರೆ ಏರ್ ಬನ್ನಿ ಮಾರೆ ಎಂತ ಕಪ ಮಾರೆ ದೊಂಡೆಡು ಇಲ್ಲಡ ಕೇರಳಡ್ ಜ್ವರಕ್ಕೆ ಪಣ್ಣಿ ಇಂದ್ ಮನ್ಪುನು ಪಣ್ಣಿ ಏನ್ ಐನೇ ಪಣ್ಣಿ? ಮಾತೆಲ್ಲ ಸೇರ್ದು ತಿರ್ಗಾಯಿನಿ ನಿಫಾ ಮಲ್ತಿ ಇಬ್ಬಿ ಕೇರಳಡ್ ಮ್ಯಾನ್ ದೀತೇರ ತಮ್ಯಾನ್ ಬುಕ್ಕ ನಿಕ್ಲ ಮತ್ತೆ ಐಲ್ಕ್ ಮತ್ತೆ ಬೋಡಿಚ್ಚು ಕೇರಳದ ಒಂದು ಬೋಡಿ ಉಂದೆ ವಿಷಯ ಎಂಚಿನನೇ ಆಡು ದೆಟ್ಟೊಂಜಿ ಸತ್ಯ ಗೊತ್ತಾಡು ಎಂಚ? ಒಂಜಿ ಪಿದೈದು ಊರ್ದ ಪಂಡ ಪಿದೈ ದೇಶದ ಈರು ಬರ್ತದೆ ಈ ದೇಶೋಡು ಇತ್ತೊಂದು ಇನಿ ಈ ದೇಶದ ಬಗ್ಗೆ ಈತು ಪಾತೆರ್ ಪರತ ಎಂಗ ಅವು ಖುಷಿ ಆಯ್ನಿ ದಾಯ ಪಂಡ ನಮ್ಮ ಒಯ್ತ ಬಗ್ಗೆ ಪಾತೆರ್ಜಿಲ್ಲ ನಮ್ಮ ತಿಂದನ ನುಪ್ಪುದ ಬಗ್ಗೆ ನಮ್ಮ ಉಂತಿನಂಚಿತನ ಜಾಗೆದ ಬಗ್ಗೆ ಪಾತೆರಡು ಎಂಕಲಿತ ಪಿದ ಹಿಡಿದು ಅವಿಯತ್ತು ಎಂಕಲುಂದತ್ತು ಎಂಕಲ್ನ ಅಂಚಿತ್ನ ಕೆಲವು ರಾಷ್ಟ್ರದ್ದು ಪೂರ ಬರ್ಪೇರು ಬೇತ ಪ್ರತಿ ಒಂಜಿ ದೇಶೋಗುಲ ಇತ್ತ ಎಂಕಲ್ನ ದೇಶೋಗೆ ಆದಿಪಾಡು ಅತ್ತಂದೆ ಪ್ರತಿ ಒಂಜಿ ದೇಶೋಗುಲ ವಾ ದೇಶದ ಬರ್ಪುಣ ಅಲ್ಪ ಬಿಗಿ ಭದ್ರತೆ ಉಂಡು ಬುಕ್ಕ ಐಕ್ ಬೋಡ ಬೋಡ ಅಪ್ಪನಂಚಿತ್ನ ಸರಿಯಾದ ಆಯನ ವಿಚಾರಣೆ ಮಲ್ತದೆ ಐದು ಬುಕ್ಕ ಆಯನ ಉಲೈ ಬುಡೋಲಿಯ ಬೊಡ್ಚ ಪನ್ಪುಣ ಅಲ್ಪ ಭಾರಿ ಕ್ಲಿಷ್ಟಕರವಾಯಿನಂಚಿತ್ನ ಒಂಜಿ ಸ್ಥಿತಿ ಅವೇ ಭಾರತಡಂಚತ್ತು ಆಯ್ ಓದ್ಯರ ಬತ್ತನೆ ಸಂಶೋಧನೆ ಮಲ್ಪರ ಬತ್ತನೆ ಅತ್ ಭಾರತನ ತೆರಿಯರ ಬತ್ತನೆ ಎಂದು ಗೊತ್ತಾನಂದಾಂಡ ಹಾಗೆ ಮುಕ್ತ ಪ್ರವೇಶ ಉಂಡು ಅಂಚಿನ ಒಂಜಿ ಮುಕ್ತ ಸ್ವಾತಂತ್ರ್ಯ ಕೊರ್ಪುನಂಚಿತನ ಭಾರತ ದೇಶ ಏರ್ಲ ಹಾಳ್ ಮಲ್ಪರ ಬಲ್ಲಿ ಎಂದು ಪನ್ಪುನ ಎನ್ನೊಂಜಿ ಭಾವನೆ. ചേട്ടാ ഇപ്പൊ നിങ്ങൾ വന്ന പണി ആയല്ലോ ആയി. ആണ്ടത്തെ ಕೆಲಸ ആണ്ട് ഇപ്പൊ ഇയാളിന്റെ സന്ദർശന പാടുന്നക നമ്മളെ പണ്ടത്തെ നിക്കുള്ള ಸುದ್ದಿಲ അപ്പൊ ഞാൻ ആരെ അറിവാ എന്റെ പേര് ಏ, ಆ ಇಂದೇನೊಂಜಿ ಪುದರ್ ಇತ್ತನ ಮಾರೆ ಎಂಚ ನಿನ್ನ ಪುದರ್ ಎಂಚ എന്റെ പുതർ പൂർത്തി പറയോടു അല്ല എന്റെ പറയൂ. എന്റെ പറയൂ, പറയൂ, പേര് പറയൂ. എന്റെ പേര് അയ്യാർ വേണുഗോപാല അയ്യാർ ವೇಣುಗೋಪಾಲ್ മുത്തുസ്വാമി വേണുഗോപാല അയ്യർ ಮುತ್ತುಸ್ವಾಮಿ പെരിയസ്വാമി മുത്തുസ്വാമി വേണുഗോപാല അയ്യർ പെരിയസ്വാമി മുത്തുസ്വാമി വേണുഗോപാൽ പാലക്കാട് പെരിയസ്വാമി മുത്തുസ്വാമി വേണുഗോപാല അയ്യർ തിരുച്ചപ്പള്ളി പാലക്കാട് വേണുഗോപാല മുത്തുസ്വാമി പെരിയസ്വാമി വേണുഗോപാല അയ്യർ ತಟ್ಟು ಸಾವು ಮಾರ್ರೆ. ಇದು ಎನ್ನ ಪುಸ್ತಕಗಳ ಇಲ್ಲೇ ಬರೆಪುಂಡು. ಈ ಒಂಜಿ ಬೇಲೆ ಮಲ್ತು ಈ ಪಾನೇರ್ದು ಬರೆಯರ ಕುಲ್ಲು ಈ ಅಡೆಗೆ ಕುಂಬಳೆಗೆ ಎತ್ತನಾಗ ಬರೀದ ದಯ ಬಂದ ಅವು ಪಕ್ಕ ಮುಗ್ಗಿಜು ತಾಯಿ ಅಯ್ಯರ್ ಯಾವ ಯಾವ? ಆಯ್ಕುದು ಮೆಂಚಿನ ಮುತ್ತುಸ್ವಾಮಿ ಹೆಚ್ಚಿನ ವೇಣುಗೋಪಾಲ ಅಯ್ಯರ್ ಯಾವ ಸ್ವಾಮಿ ಪೆರಿಯಸ್ವಾಮಿ ಪೆರಿಯ ಸ್ವಾಮಿ ಏರಿಯಾ ನಿನ್ನ ಕುಟುಂಬದ ಮಾತ ಪಣಂದು ಜೀವನ ದಾಳ ಮಲ್ತಿಜೆ ಪುದರೇ ಉಂಟು. ನಿನ್ನ ಜೀವಮಾನಟು ಕುಟುಂಬದಗಲ್ನ ನಕಾಶೆ ದೆಪ್ಪೆರು ದಿಂಜ ಬಂಗ ಇಜ್ಜಿ. ನಿಂದ ಕೇಂಡ ಇಡೀ ಕುಟುಂಬದ ನಕಾಶೆ ತಿಕ್ಕೊಂಡು ఆయన ಕುಟುಂಬದ ಪೂರ ಉಂಡು ಪೆರಿಯ ಕುಡೋಲು ಪೂರ ಉಂಡು. ಅವ್ವತ್ತವು ಸ್ವಾಮಿ ಎಂಚಿನ ನಾಡು ಇನಿ ನಮ್ಮ ಮೂಲ ಉಂತುದ ನಂಡ ನಮ್ಮ ಭಾಗ್ಯ ದಯವಂಡ ನಮ್ಮ ಭಾರತ ದೇಶಡು ನಮ್ಮ ಭಾರತೀಯರು ಪನಿಯರ ನಿಜವಾದ ತಿಗಲೆ ಬಿಟ್ಟುದು ಕೈದೆರ್ಪಡು ಅಂಚಾದ ನಮ್ಮ ಇಪ್ಪುನ ದೇಶವು ಚಂದಿರನೇತಕ್ಕೆ ಓಡುವ ನಮ್ಮ ಮೋಡಕ್ಕೆ ಹೆದರಿಗನೇ ಚಂದಿರನೇತಕ್ಕೆ ಓಡುವ ನಮ್ಮ ಮೋಡಕ್ಕೆ ಹೆದರಿಗನೇ ಬೆಳ್ಳಿಯ ಮೋಡದ ಅಲೆಗಳ ಕಂಡು ಚಂದಿರ ಬೆದರಿಗನೇ ಬೆಳ್ಳಿಯ ಮೋಡದ ಅಲೆಗಳ ಕಂಡು ಚಂದಿರ ಬೆದರಿಗನೇ ಚಂದಿರನೇತಕ್ಕೆ ಓಡುವ ನಮ್ಮ ಮೋಡಕ್ಕೆ ಹೆದರಿಗನೇ ಮೋಡಕ್ಕೆ ಹೆದರಿಗನೇ ಮೋಡಕ್ಕೆ ಹೆದರಿಗನೇ. ಓಂ ಕ್ಷೀರಪುತ್ರಾಯ ವಿದ್ಮಹಿ ಅಮೃತತ್ವಾಯ ಧೀಮಹಿ ತನ್ನೋ ಚಂದ್ರ ಪ್ರಚೋದಯಾತ್. ನಮಃ ಸೂರ್ಯಾಯ ಚಂದ್ರಾಯ ಮಂಗಳಾಯ ಬುಧಾಯ ಚ ಗುರು ಶುಕ್ರ ಶನಿಭ್ಯಶ್ಚ ರಾಹವೇ ಕೇತವೇ ನಮಃ. ನಿನ್ನ ದಾಸನಾದಿ ಸ್ವಾಮಿ ಅಯ್ಯಪ್ಪ, ನಿನ್ನ ದಾಸನಾದಿ ಸ್ವಾಮಿ ಅಯ್ಯಪ್ಪ. ಪಾಪ ಕರ್ಮವೆಲ್ಲ ಬಿಟ್ಟು ನಿನ್ನ ಮಣಿಮಾಲೆಯ ತೊಟ್ಟು, ಪಾಪ ಕರ್ಮವೆಲ್ಲ ಬಿಟ್ಟು ನಿನ್ನ ಮಣಿಮಾಲೆಯ ತೊಟ್ಟು, ನಿನ್ನ ದಾಸನಾದಿ ಸ್ವಾಮಿ ಅಯ್ಯಪ್ಪ, ಆ ನಿನ್ನ ದಾಸನಾದಿ ಸ್ವಾಮಿ ಅಯ್ಯಪ್ಪ. ಆದಿದೇವ ಸಕಲಾಗಮ ಪೂಜಿತ ಯಾದವ ಕುಲ ಭೋಗನ ರೂಪ, ವೇದೋತ್ತಾರ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ, ನಾರಾಯಣತೆ ನಮೋ ನಮೋ, ಭವನಾರದ ಸನ್ನುತ ನಮೋ ನಮೋ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ. ಬಪ್ಪನಾಡ ಶ್ರೀ ದುರ್ಗಾಂಬಿಗೆ ಮಂಗಳಂ, ಮಗ ಗಣಪತಿಗೆ ಮಂಗಳಂ, ಶ್ರೀನಿವಾಸಗೆ ಮಂಗಳಂ, ಶ್ರೀನಿವಾಸಗೆ ಮಂಗಳಂ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭದ್ರಂ ಶುಭ ಮಂಗಳಂ. ಕರದಳು ಪರದು ಪಾದಾಂಕುಶಧಾರಿಗೆ ಹರುಷದಿ ಬಕುತರ ಪೊರೆಬಗೆ, ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ. ಗಜಮುಖದವಾಗಿ ಗಣಪಗಿ Yaksha Telike.